ಗೈಸ್ ಸೇರುಲ್ಲರು ಮಾತಿರಲ್ಲ ಬೇರೆ ಬೇರೆ ಎಂಗ್ಲ ಲೈವ್ಗೂ ಸಪೋರ್ಟ್ ಮಲ್ಪಲೆ ಗೈಸ್ ಮಾತಿರಿಗಳ ಲೈವ್ಡು ಸ್ವಾಗತ ಮಲ್ತೊಂದುಲ್ಲ ಯಾರಿದ್ದೀರ ಗೈಸ್ ಮಾತಾಡಿ ಕಮೆಂಟ್ ಮಾಡಿ ಬನ್ನಿ ಗೈಸ್ ನಮಗೂ ಸಪೋರ್ಟ್ ಮಾಡಿ ಹಾಯ್ ಹಾಯ್ ಏರುಲ್ಲರು ಇದು ಮೈಕಡ್ಲೆತ್ತು ಫೋನ್ ಒಂದಿಲ್ಲ ರೀ ಏರುಲ್ಲರು ಗೈಸ್ ಎದುರು ಬಲೆ ವೇದಿಕೆ ಬಲೆ ಆಸಿನರಲೆ ದೊಡ್ಡ ಪಾತಿರಲೆ ಬಲೆ ಏರ್ಲ ಇಜ್ಜೇರು ಏರನ್ ಲೆಪ್ಪನಿ ಬರ್ಪರಿ ಪಿದಡೊಂದುಲ್ಲೇರತ್ತ ಏರುಲ್ಲರು ಏರು ಬೇಗ ಬೇಗ ಏರಿತ್ತಾರೆ ನಲ್ಜಿ ಕಮೆಂಟ್ ಇಡ ತಿರಿಪಲಿ ಏರುಲ್ಲರು ಪಂಡಿತು ಕೂಪಾಡ್ಲೆ ಮಾಂತೆರೆಗ್ಲ ಸಾಟರ್ಡೆ ಪೂರ ಜನ ಕಡಿಮೆ ಉಂಟು ಶನಿವಾರ ಪೂರ ಸಂಬಳ ಬೇಲೆದ ಪೂರ ಅಂಚ ಲೆಕ್ಕ ಮಲ್ತೊಂದುಲ್ಲೇರು ದುಡ್ಡು ಲೆಕ್ಕ ಅಂತಂದಿಲ್ಲೇರ ಪಾರ್ಟಿ ಪೋತೇರ ಅಂದ್ ಮಾಂತಿರ್ಲ ಬರುವೇರು ಡೈಲಿ ಬರ್ಪಿನಾಗ ನಮ್ಮನ್ನು ಮಿಸ್ ಮಲ್ಪಾಯರು ಏರ್ ಫಸ್ಟ್ ಬರ್ಪಿರ್ತುಕ ನಮ್ಮನ್ನ ಲೈವ್ ಏರ್ ಜಾಯಿನ್ ಆಗ್ತಿರ್ತುಕ ರಕ್ಷಿತಕ್ಕ ಬತ್ತೇರು ಅಲೆ ರಕ್ಷಿತಕ್ಕ ಹಾಯ್ ರಕ್ಷಿತಕ್ಕ ಎಂಚೊಲ್ಲರು ಒನ ಸಾಂಡೆ ದಾದ ಸ್ಪೆಷಲ್ ಹಾಯ್ ಹಾಯ್ ರಕ್ಷಿತಕ್ಕ ಫಾಸ್ಟ್ ಬರ್ತೀನಿ ಎಂಚೊಲ್ಲರು ವನಸ್ ಮಲ್ತರಿ ದಾದ ಕಜಿಪ್ಪು ರಕ್ಷಿತಕ್ಕ ಲೈಕ್ ಕೊರ್ಲೆ ಕೊರಿಯರೇ ಓಕೆ ಥ್ಯಾಂಕ್ ಯು ಮನಸ್ಸಕ್ಕನ ಲೈಕ್ ಕೊರ್ಪೇರ ಪಂಡಿಜಿನಲ್ಲ ರಕ್ಷಿತಕ್ಕ ದಾದೆ ಕಜಿಪ್ಪು ದಾದ ಸ್ಪೆಷಲ್ ಉಂಡೇನಿ ಚಿಕ್ಕಮ್ಮ ದೂರ ಪೋತೀರೇನಾ ನಾನು ಕಮೆಂಟ್ ಮಲ್ಪರ ರಕ್ಷಿತಕ್ಕ ಎನ್ನ ವಾಯ್ಸ್ ಕೇನುಂಡತೆ ಕೇನು ಜಿಂಡ ಕೇನು ಜಿಪ್ಪನ್ಲೇವೆ ಕಜಿಪ್ ಮೀನೆ ದಾದೆ ಮೀನ್ ದಾದೆ ಮೀನ್ ಲಕ್ಷದೀಪೋತ್ಸವ ಪಾರುಂಡ ಕೇಳಿ ಧರ್ಮಸ್ಥಳ ಪುರ ಲಕ್ಷದೀಪೋತ್ಸವ ಬತ್ತದತ್ತ ಏಪಿ ಸೋಮವಾರನ ಮೆಗ್ದಿ ಮಲ್ಲ ಮಾರ್ರೆ ಕೇನುಂಡು ಜೋರುಡೆ ಕೇಂಡು ಓಪನೊಂದುಲ್ಲೇರೋ ಜೋರುಡೆ ಕೇಂಡ ಇದರ ಕೇನಜಿ ಕೇನಜಿ ಬೊಬ್ಬಿಡ್ಪುರ ತೈಕ್ ಶರೀಫ್ ಫಸ್ಟ್ ಟೈಮ್ ನಿಡಿಗಲ್ ಹಾಯ್ ಹಾಯ್ ಶರೀಫ್ ಬ್ರದರ್ ಒಂಜಿ ಲೈವ್ ಒಂಜಿ ಲೈಕ್ ಹೇಗಿದ್ದೀರಿ ಶರೀಫ್ ಬ್ರದರ್ ಊಟ ಆಯ್ತಾ ನಿಮ್ದು ಏನು ಸ್ಪೆಷಲ್ ಮೀನ್ ಬೂತಾಯಿ ಮೀನ್ ಬೂತಾಯಿ ಅವು ಯಾವ ಮೀನ್ ಬೂತಾಯಿ ಯಾವ ಬೂತಾಯಿ ರಕ್ಷಿತಕ್ಕ ಮೀನ್ ಬೂತಾಯಿ ಅರ್ನದಾದೆ 15 ದಾದಂದು ಗೊತ್ತುಜ್ಜಿ 15 ಬಂಡೇರು 15 ಕೊರೊಚ್ಚು ಒಂಜಿ ಲೈಕ್ ಕೊರ್ಲೆ ಸ್ಕ್ರೀನ್ ಮಿತ್ತ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಅಪ್ಪನ ಲೈಕ್ ಕೊರ್ನು ನಿಕ್ಲೆನ ಅವನ ಸಾಂಡೆ ನಿಕ್ಲೆನ ಕೇನಂದುಲ್ಲೇರು ಮಲ್ತು ಬರ್ತೀನಿ ಎಂಕಲ್ ಅವನ ಸಾಂಡ್ ರಕ್ಷಿತಕ್ಕ ಅವನ ಸಾಂಡ್ ಕೈಪು ಚಿಕನ್ ಎಂಕ್ಲೆಗ್ ಚಿಕನ್ ಸಾರು ಚಿಕನ್ ಕಬಾಬು ಶರೀಫನ್ನೇ ಉಜಿರೆದಾರೆ ಓ ಇರ್ ತುಳುತ್ತಾರೆ ಅತೆ ಯಾನಿರಡೆ ಕನ್ನಡದಾರ ತೂಯಿನಿ ಅವು ನಿಡಿಗಲ್ಲಂದು ಉಂಡತೆ ಎಂಚ ಓಲೊಂದು ಗೊತ್ತಾಯ್ಜ ಉಜಿರೆನೆ ಓಕೆ ಲೈವ್ಗೆ ಬತ್ನಾಯ್ಕ್ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಲೈವ್ಗೆ ಸ್ವಾಗತ ಶರೀಫ್ ಬ್ರದರ್ ಎಂಚೋಲ್ಲ ರೊಣ ಸಾಂಡೆ ಶರೀಫ್ ಬ್ರದರ್ ದಾದ ಸ್ಪೆಷಲ್ ಇರೆಗ್ ಸುಬಕ್ಕ ಬತ್ತೀರ ಹಲೋ ಬ್ರದರ್ ಪನ್ನೊಂದುಲ್ಲೇರು ಹಾಯ್ ಸುಬಕ್ಕ ಎಂಚೋಲ್ಲ ರೊಣ ಸಾಂಡೆ ದಾದ ಸ್ಪೆಷಲ್ ಸುಬಕ್ಕ ರಕ್ಷಿತಕ್ಕ ಚಿಕ್ಕಮ್ಮ ಎಲ್ಲಿ ಹೋದ್ರು ಚಿಕ್ಕಮ್ಮ ದಾದ ಕಜಿಪ್ ಮಲ್ತೊಂದುಲ್ಲೇರ ರಕ್ಷಿತಕ್ಕ ಏರ್ ಪೂರ ಲೈಕ್ ಕೊರ್ತಿದ್ದೀರ ಒಂಜಿ ಲೈಕ್ ಕೊರ್ಲೆ ಗೈಸ್ ಫಿಶ್ ಫ್ರೈ ಕರಿ ಇರೆ ಫಿಶ್ ಫ್ರೈ ಸುಬಕ್ಕಗೆ ಫಿಶ್ ಫ್ರೈ ಸೂಪರ್ ಕರಿ ಮೂಜಿ ಜನ ಉಲ್ಲರತ್ತೆ ಗೈಸ್ ಬಲೆ ಕಮೆಂಟ್ ಪಾಡ್ಲೆ ಇಂಗ್ಲ ಸಪೋರ್ಟ್ ಮನ್ಪ್ಲೆ ಲೈವ್ ಬತ್ಬೇಕ ಕೆಬಿ ಕೊರೋಡ್ ಚಾವೆ ಏರ್ ಬತ್ತಾರ ಒಂಜಿ ಕಮೆಂಟ್ ಪಾಡ್ಲಿ ನಿಕ್ಲ ಲೈವ್ ಜಾಯಿನ್ ಆಯ್ನ ಎಂಗ್ಲಡ 4 ಜನ ಉಲ್ಲಾರು ರಕ್ಷಿತಕ್ಕ ಪೋಯರ
ಇಪ್ಪೋಡಾರು ರಕ್ಷಿತಕ್ಕ ಪಾತೆರ್ಜಿ ರಾಂಡಾರ್ನ ರಕ್ಷಿತಕ್ಕನ ಪಾತೆರ ಕತೆ ಮುಗ್ಗಿಂಡು ಚಿಕ್ಕಮ್ಮನಡೆ ಪೋಯರಂದು ಚಿಕ್ಕಮ್ಮ ಈನಲ್ ಚಿಕ್ಕಮ್ಮನ್ಲಕ್ ಪರ ಬೇರಂದು ಶರೀಫನ್ನೆ ಉಲ್ಲಾರೆ ನಮ್ಮನೆ ಹೊಸ ಉಲ್ಲಾರ ಇತ್ತಾರ ಒಂಜಿ ಒಂಜಿ ಕಮೆಂಟ್ ಪಾಡ್ಲೆ ಪಾತಿರ್ಗ ಲೈಕ್ ಕೊರಿಯ ಬನಂದಲ್ಲ ಶುಭಕ್ಕ ಓಕೆ ಶುಭಕ್ಕ ಥ್ಯಾಂಕ್ ಯು ಮೂರು ಜನ ಬತ್ತರಡೆ ಲೈಕ್ ತುಜಿ ಮೂಲು ಧರ್ಮಸ್ಥಳ 15 ಲಕ್ಷ ದೀಪ ಪನ್ನೆ ಓ ಈರ್ 15 ಈ ಪಂಡತ ಧರ್ಮಸ್ಥಳ ಲಕ್ಷ ದೀಪ 15 ಅಂಚೆ ಪನ್ನಿ 15 ತಾರೀಕು ಗಂದು ಓಕೆ ಓಕೆ ಶರೀಫನ್ನ ಈರೆ ಕಡೆ ಅಂಚೆ ಪನ್ನಿ ಅತ್ತೆ 15 ತೆಕ್ಕಂದು ಹಾ 15 ತಾರೀಕು ಸ್ಟಾರ್ಟ್ ಅಂಚೆ ಪನ್ನಿ ಯಾರು 15 ಓಕೆ ಓಕೆ ಶರೀಫನ್ನ ಎಕಡೆ ದಾದ ಅಂದ್ ಗೊತ್ತಾಯ್ತು 15 ಮಂಡಾರತ್ತೆ ಎಂಚ ದಾದ ನಿತ್ಯ ಗೊತ್ತಾನು ಟ್ಯಾಂಕ್ಸ್ ಇರೇಗ್ ಪನ್ಯಾಯ್ಕ್ 15 ಪಂಡೆ ದಾದ ಅರ್ಥ ಆಯ್ತಾ ನಿತ್ಯ ಗೊತ್ತಾನು ಓಕೆ ಓಕೆ ಥ್ಯಾಂಕ್ ಯು ಶುಭಕೈನ ಇಯರ್ಸ್ ಬನ್ನಿ 15 ಇಯರ್ಸ ಅತ್ತಿಗೆ 15 ತಾರೀಕಿಗೆ ಲಕ್ಷ ದೀಪೋತ್ಸವ ಧರ್ಮಸ್ಥಳದ ಕಾರ್ಲದ ಸೋಮವಾರದ ಕಾರ್ಲದ ಸೋಮವಾರ ಮಂಡೆ ಎಲ್ಲಂಜಿ ಮಂಡೆ ಮಾಂತಿರ್ಲ ಬಲೆ ಎಲ್ಲತ್ತೆ ಎಲ್ಲಂಜಿ ಕಾರ್ಕಳ ಲಕ್ಷ ದೀಪೋತ್ಸವ ಬರಬಲ್ಲೆ ಮಾಂತಿರಲ್ಲ ಮಾತೆರ್ಲ ಬಲೆ ಎಲ್ಲಂಜಿ ಕಾರ್ಲಾಗ್ ಲಾಸ್ಟ್ 19 ಲಾಸ್ಟ್ 19 ಅದೇ 15 ಸ್ಟಾರ್ಟ್ 16 ಮಗು ಲಾಸ್ಟ್ ಕಾರ್ಕಳದ ಸೋಮವಾರ ಎಲ್ಲಂಜಿ ಮಂಡೆ ಕಾರ್ಲದ ಸೋಮವಾರ ಮಂಗಳವಾರ ಉಂಡು ಸುನೀಲ್ ಹಾಯ್ ಸುನೀಲ್ ಬ್ರದರ್ ಆರ್ಲ ಫಸ್ಟ್ ಟೈಮಿಗೆ ಲೈವ್ಗೆ ಬರ್ತೀನಿ ಸುನೀಲ್ ಬ್ರದರ್ ಲೈವ್ಗೆ ಬತ್ನಾಯ್ಕ ಸ್ವಾಗತ ತೆರೆಗೆ ಥ್ಯಾಂಕ್ಸ್ ಗೊತ್ತುಜ್ಜಿ ಬೈದೇರ ದಾದನ್ ಗೊತ್ತುಜ್ಜಿ ಲೈಕ್ ಮತ್ತೆ ಸ್ವಾಗತ ತೆರೆಗೆ ಲೈಕ್ ಕೊಡ್ತಿದ್ದಾರೆ ಒಂಜಿ ಲೈಕ್ ಕೊರ್ಲೆ ಸುನೀಲ್ ಬ್ರದರ್ ಒನ ಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ಸುನೀಲ್ ಅಣ್ಣಗ್ ಶರೀಫ್ ಬ್ರದರ್ ಥ್ಯಾಂಕ್ ಯು ಶರೀಫನ್ನ ಒನ ಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ಉಂಡು ಶರೀಫನ್ನಾಗ ಸುನೀಲ್ ಬ್ರದರ್ ಉಲ್ಲಾರೆ ರಕ್ಷಿತಕ್ಕ ದೂರ ಪೋಯಿರಪ್ಪ ಶುಭ ಕಾಲೇಜರ 5 ಜನ ಉಲ್ಲಾರತ್ತೆ ಶರೀಫನ್ನಾಗ ಮೀನುಗೆ ಅಂದೆ ಓಕೆ ಓಕೆ ಸೂಪರ್ ಕಜಿಪ್ಪು ರಕ್ಷಿತಕ್ಕ ಉಲ್ಲೇರು ಚಿಕ್ಕಮ್ಮ ಉಲ್ಲೇರಿಯೇ ಕಜಿಪ್ ಮಲ್ತೊಂದು ಇಪ್ಪೋಡು ಅಂದ ಹೆಂಗ್ ಗೊತ್ತಾಂಡಾರ ಕಜಿಪ್ ಮಲ್ತೊಂದುಲ್ಲೇರಂದು ಅಂದ ಕಜಿಪ್ ಮಲ್ತೊಂದುಲ್ಲೇರ ಅಂದ್ ಕೋರಿ ಉಂಡ ಅಂದತ್ತೆ ಚಿಕ್ಕಮ್ಮ ಕೋರಿ ತಿನ್ಪುಜೇರು ಮರಸೆ ಇಂಕ ನೆನ್ಪೆ ಅಪ್ಪನ ಅಜ್ಜಿ ಅರೆಗೆ ತರಕಾರಿ ಎಲ್ಲಂಜಿ ಜನವರಿ ಮುಟ ತರಕಾರಿ ಅರೆಗೆ ಜನವರಿ 14 17 ಒಂಜಿ 2-3 ದಿನ ಇಪ್ಪು ಯಾನ್ ಕೇರಳ ತಿರುವನಂತಪುರಂ ಇದು ಕೇರಳನೇ ರಕ್ಷಿತಕ್ಕ ನಾನ್ ವೆಜ್ ಇಲ್ಲ ಪನಂದುಲ್ಲೆ ನಾನ್ ವೆಜ್ ಇಲ್ಲ ಓನ್ಲಿ ವೆಜ್ ರಕ್ಷಿತಕ್ಕ ಹಾ ಪನಂದುಲ್ಲೆ ಅಂದ್ ಸುನಿಲ್ ಅನೆ ಕೇರಳ ಅಡುಲ್ಲರೆ ಓಕೆ ಓಕೆ ಕೇರಳ ರಕ್ಷಿತಕ್ಕಾಗ ಇನಿ ರಜೆ ಅತ್ತೆ ಇನಿ ರಜೆನ ರಕ್ಷಿತಕ್ಕಾಗ ಅಂದು ರಜೆ ಅರೆ ರಜೆ ಇತ್ತು ಗೊತ್ತುಜ್ಜಿ ಸುನಿಲನೆ ಎಸ್ ಬನಂದುಲ್ಲೇರು ಓಕೆ ಓಕೆ ಇಜ್ಜಿಗೆ ರಜೆ ರಜೆ ಇಜ್ಜೆ ಯಾನಂಡರೆಗ್ ರಜೆ ಕೊಡ್ತುವೆ ಸತೀಶನ್ನೇ ಬರ್ತೀರಿ ಬಲೆ ಸತೀಶನ್ ಎಂಚಲರ್ ಸತೀಶನ್ನ ಲೈವ್ಗ್ ಸ್ವಾಗತ ಇರೆಗ್ ಬಲೆ ಒನ ಸಾಂಡೆ ಸತೀಶನ್ನ ದಾದ ಸ್ಪೆಷಲ್ ಇರೆಗ್ ರಕ್ಷಿತಕ್ಕ
ಪ್ರೈವೇಟ್ ಕಾಲೇಜ್ ಎಂಕಲ್ನ ಅಂದೆ ಅಂಡಲ್ಲ ಯಾನ್ ರಜೆ ಕೊರ್ಪೆದಿರೆ ಕೋಡೆ ಫನ್ ಪಡೆ ನೀರೇ ರಜೆ ಕೊರ್ಪೆದೆ ಮಾರ್ರೆ ಚೂರು ಪನೋಡಿತ್ತಂಡೆ ಕೊರಡಿತ್ತಂಡು ಬನ ಅಂದಲ್ಲ ಹೆಂಗ್ ಗೊತ್ತು ಜಾನಿರ ರಜೆ ಅಂದ ಎನ್ನಿದ್ದೀನಿ ಮಾರ್ರೆ ಎಜಿನ ರಕ್ಷಿತಾಕಾಗಿ ನಾನು ರಜೆ ಕೊರ್ಪೆದೆ ಗೌರ್ಮೆಂಟ್ ಶಾಲೆಗೆ ರಜೆ ಇನ್ನಿಬ್ರು ಇಲ್ಲ ಶಿವಾನಂದ ಶಿವು ಹಾಯ್ ಹಾಯ್ ಶಿವು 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 ಶಿವಾನಂದೇರು ಉಲ್ಲಾರೆ ಒನಸಾಂಡೆ ದಾದಾ ಸ್ಪೆಷಲ್ ಶಿವಾನಂದೇರೆ ಬರ್ಪರಕೇಂಡೆ ಮಾರ ಇರ್ ಬತ್ತಿನ ಜೊತೆ ದಾನೆ ಶಿವಾನಂದ ಬರೇ ಇದ್ದ ಎಂಕ ಮುಲ್ ಕಾಪಿನಿ ಬರ್ಪೇರು ಶರೀಫನ್ನೇ ಬಂದ್ರೆ ಓನ್ಲಿ ನಾನ್ ವೆಜ್ ಬಂದ್ರೆ ಶರೀಫನ್ನಾಗ ಓನ್ಲಿ ನಾನ್ ವೆಜ್ಗೆ ಅರೆ ವೆಜ್ ಇಜ್ಜಿಗೆ ನಾನ್ ವೆಜ್ ಸತೀಶನ್ನೇ ಸೂಪರ್ ನಿಗಲ್ನ ಡಯಟ್ ಪನಂದ್ರೆ ಅಂದಂದು ಎಂಕುಲು ಈರ್ನ ಡಯಟ್ ಸೂಪರ್ ಈರು ಎಂಕಲ್ನ ಡಯಟ್ ಸೂಪರ್ ಅಂದಂದು ಕರೆಕ್ಟ್ ಬಂಡಾರು ಸತೀಶನ್ನ ಎಂಕುಲು ಈರೆಗ್ ಈರ್ನ ಡಯಟ್ ಸೂಪರ್ ಈರು ಎಂಕಲ್ನ ಡಯಟ್ ಸೂಪರ್ ಓಕೆ ಓಕೆ ಯಾನ್ ಲೈಕ್ ಕೊರಿಯ ಬನಂದುಲೇರು ಸುನೀಲ್ ಅನ್ನೆ ಓಕೆ ಓಕೆ ಥ್ಯಾಂಕ್ ಯು ಸುನೀಲ್ ಅಣ್ಣ ಒನಸ ಆತಜಿಗೆ ಸತೀಶ್ ಅಣ್ಣ ಒನಸ ಆತಿಜೆ ಸತೀಶ್ ಅಣ್ಣ ಓಲ್ ಒಲ್ಪಲ್ಲರಿತ್ತೆ ಓಲ್ ಒಲ್ಪಲ್ಲಾರ ಸತೀಶ್ ಅಣ್ಣ ಶಿವಾನಂದರು ಉಲ್ಲಾರೆ ಶಿವಾನಂದಿ ಹೋಯ್ ಉಲ್ಲೆ ಕೋರಿ ಮುಗಿಂಡ ಆಗೇನೊಂದಿಲ್ಲೆ ಕೋರಿ ಉಂಡು ಕೋರಿ ಈ ಬರ್ಪಂದ್ ಉಂಡು ಮಾರ ಈ ಬರ್ಪು ಜತ ನನ್ನ ಖಾಲಿ ಅಲ್ಪನು ಆಯ್ ಬರ್ಪೇನ್ ಅಂದ ಮಾರ ಈ ಬರ್ಪಂದ್ ಎನ್ನಿನಿ ಮಾರ್ರೆ ಗಮ್ಮತ್ತಿತ್ತು ಬರ್ರ ಇಜ್ಜ ಗುಡ್ಡೆ ಅಂಗಡಿ ಇಡುಲ್ಲೇರಿಗೆ ಆರವರ ಗುಡ್ಡೆ ಅಡಿಪಿ ನೀನು ಗುಡ್ಡೆ ಅಂಗಡಿ ಇಡುಲ್ಲೇರ ಡಿಲೀಟ್ ಮಾಡ್ತಾರೆ ತುಲ್ಲೆ ಯಾರು ದಾಯ ಡಿಲೀಟ್ ಮಾಡ್ತೀನಿ ಈ ರೇಪಲ ಗುಡ್ಡೆ ಅಡಿಪಿ ನೀನು ಗುಡ್ಡೆ ಅಂಗಡಿ ಇಡುಲ್ಲಾರ ವಾ ಗುಡ್ಡೆ ಇಡುಲ್ಲೆ ಯಾಕಡೆ ಗುಡ್ಡೆ ಅಂಗಡಿ ಹೊಂಡಿರಿ ಯಾನ್ ತುಯ್ಯವ ಕಮೆಂಟ್ ಅವೇ ಇರಪ್ಪ ಡಿಲೀಟ್ ಮಾಡ್ತಾ ಆತಂಡು ಗುಡ್ಡೆ ಇಡು ಬನ್ನಿ ಗುಡ್ಡೆ ಅಂಗಡಿ ಇಡು ಮಿಸ್ ಆಂಡ್ ಅಂದ್ ಹೆಂಗ್ ಗೊತ್ತಾಂಡವ ಗುಡ್ಡೆ ಅಂಗಡಿ ಇಡಂದು ಈರ ಎಂಕಡ ಗುಡ್ಡೆ ಅಂಗಡಿ ಇಡೇಪುನು ಕೇನ ಗುಡ್ಡೆ ಇಡು ಅನ್ಪುನು ಅಂಗಡಿ ಇರೊಂದಿ ಆಯ್ತು ಗುಡ್ಡೆ ಇಡ್ಗುಲ್ಲ ಬರ ಮಾರ್ರೆ ಶಿವಾನಂದೆ ಬತ್ತೆ ಬಂದಲೆ ನನ್ನ ಎಪ್ಪಗಿ ಬರ್ರ ನನ್ನ ಎಪ್ಪಗ್ ಬರ್ರೈ ನನ್ನ ಬರ್ರ ಇಜ್ಜ ಅಲ್ಪಡ್ದು ನನ್ನ ಬರ್ರ ಇಜ್ಜಿ ಅಲ್ಪ ಒಂತ ಕಾಡು ನೀಕು ಮುರಾನೇ ಬರ್ರ ಆತಜ್ಜಿ ಎಡ್ಮ ಅಂತ ಹೇಳ್ದಕ್ಕ ನಾನೇ ಎಪ್ಪ ಬರ್ಪುನಿ ಸತೀಶ್ ಅನ್ನೇ ತೆಲ್ತೊಂದುಲ್ಲೇರಿಯ ರಕ್ಷಿತಕ್ಕ ಬಂದ್ರೆ ಎನ್ನ ಒಂಜಿ ಕ್ವಶನ್ಗೆ ಕರೆಕ್ಟ್ ಆನ್ಸರ್ ಕೊರ್ಲೆಕ್ ಬಲ್ಲೆ ರಕ್ಷಿತಕ್ಕ ದಾದ ಕ್ವಶನ್ ಕೇನ್ಲೆ ಪತಾಲೆ ಕ್ವಶನ್ ಪತಾಲೆ ರಕ್ಷಿತಕ್ಕ ಕ್ವಶನ್ ಬರಡಿರ್ನ ತುಕ ದಾದನ್ ತುಕ ಅನಾಡ್ದು ಆನ್ಸರ್ ಕೊರ್ರ ಸಾಧ್ಯ ಇತ್ತಂಡ ಕೊರ್ಪೆ ಸಾಧ್ಯ ಇಜ್ಜಿಂಡ ಇಜ್ಜಿವನ್ಪೆ ದಾದಂದು ಪನ್ಲೆ ಆತ ಜನ ಉಳ್ಳೇರ್ತಿ ಎರಡಲ್ಲ ಪನಂದಿಗುಲ್ಲ ಇರದ ಇಜ್ಜಿ ಆನೆ ಬನೋಡ್ಗೆ ಒಂಜಿ ಕ್ವಶನ್ ಕರೆಕ್ಟ್ ಆನ್ಸರ್ ಕೊರ್ಲೆ ಬನಂದುಲ್ಲೇರು ದಾದ ಕ್ವಶನ್ ಸತೀಶ್ ಅನ್ನೆಲ್ಲಕ್ಕೆ ಏನಂದುಲ್ಲೇರು ರಕ್ಷಿತಕ್ಕ ದಾದ ಕ್ವಶನ್ ಕೇನ್ಲೆ ಎಡ್ಮ ಜನ ಉಲ್ಲೇರಿ ಎರಡಲ್ಲ ಒಂಜಿ ಆನ್ಸರ್ ಕುರ್ವೇರು ದಾದಗೆಲ್ಲ ಹಿರೇನ್ ಬಿಡ್ದು 7 ಜನ ಈರ್ ಕ್ವಶನ್ ಕೇನ್ನಾರತ್ತೆ ವಿಮಾನಡು ಪಂಡ ಏರೋಪ್ಲೇನಡು ಒವ್ವ ಒಂಜಿ ಫ್ರೂಟ್ಸ್ ಕೊನಾರೆ ಬಲ್ಲಿ ಓ ಫ್ರೂಟ್ಸ್ ಅವು ಪನಂದುಲ್ಲೇರು ಗುಜ್ಜನ ಎಂಕ್ ದಾನೆ ಮಂಡೆ ಆಡ್ ಮಲ್ತೇರು ಮಾರೆ ವಿಮಾನಡು ಪಂಡ ಏರೋಪ್ಲೇನಡು ಗೊತ್ತಾಂಡು ಒವ್ವ ಒಂಜಿ ಫ್ರೂಟ್ಸ್ ಕೊನಾರೆ ಬಲ್ಲಿ ಓ ಫ್ರೂಟ್ಸ್ ಅವು ಗೊತ್ತಿತ್ತನು ಮಾರ್ರೆ ತುಕ ನಾಗೇಶ್ ಅನ್ನೆ ಬತ್ತೇರು ಬಲೆ ನಾಗೇಶ್ ಅನ್ನ ವೆಲ್ಕಮ್ ನಾಗೇಶ್ ಅನ್ನ ಕೋಡೆ ದೂರ ಬೋತಾರಿ ನಾಗೇಶ್ ಅನ್ನ ಕೋಡೆ ಮಾಲಿತ್ತು ಜಂದ ತೇರ್ಡ ಜೈ ಶ್ರೀರಾಮ್ ಜಿ ಜೈ ನಾಗೇಶ್ ಅನ್ನ ಬಲೆ ನಾಗೇಶ್ ಅನ್ನ ಎಂಚಲ್ಲ ರೊನಸಣ್ಣ ದಾದ ಸ್ಪೆಷಲ್ ನಾಗೇಶ್ ಅನ್ನ ಕೋಡೆ ದೂರ ಹೋಗ್ತಾರಿ ಆನ್ಸರ್ ಆಯ್ತಾ ಆನ್ಸರ್ ಎಂಚಿ ನನ್ಗೆ ಗೊತ್ತು ಜಿ ಏರೋಪ್ಲೇನ್ ಅಡು ಒವ್ವ ಒಂಜಿ ಫ್ರೂಟ್ಸ್ ಕೊನಾರ ಬಲ್ಲಿಗೆ ಓ ಫ್ರೂಟ್ಸ್ ಅವು ಕೊನಾರ ಎರಗಣಲ್ ಗೊತ್ತುಂಡು 2 ಜನ ಅಲ್ಲರತ್ತೆ 7 ಜನ ತರಗೊಲ್ಲಿ ಸತೀಶ್ ಅನ್ನ ಏರೋಪ್ಲೇನ್ ಅಡು ಒವ್ವ ಒಂಜಿ ಫ್ರೂಟ್ಸ್ ಕೊನರೆ ಬಲ್ಲಿಗೆ ಓ ಪನ್ಲೆ ಗೊತ್ತಿತ್ತು ನಕುಲು ಪ್ಲೀಸ್ ಪನಂದುಲ್ಲೇರು ಎರಗಂಡಲ್ ಗೊತ್ತುಂಡಿ ಆಜಿ ಜನ ಎರಗಂಡಲ್ ಗೊತ್ತುಂಡೆ ಏರೋಪ್ಲೇನ್ ಅಡು ಒಂಜಿ ಫ್ರೂಟ್ಸ್ ಕೊನಾರೆ ಬಲ್ಲಿಗೆ ಓ ಫ್ರೂಟ್ಸ್ ಅವು ಪನ್ಲೆ ಗೊತ್ತಿತ್ತು ನಕುಲು ಪನ್ಲೆ ಶಿವಾನಂದ ಶಿವು ಒನಸಾಂಡಗೆ ಏನಂದಲೆ ಒನಸಾಂಡ ಶಿವು ಒನಸಾಂಡ್ ಕಜಿಪು ಕೋರಿ
ಶಿವ ಒಂಚಿ ಲೈಕ್ ಕೊರ್ಜನ್ ಲೈಕ್ ಕೋರಿ ಸಾರು ಕಬಾಬು ಶಿವು ಲೈಕ್ ಕೊರಿಯಾನ ಲೈಕ್ ಕೊರಿ ಜಾನಂಜಿ ಲೈಕ್ ಕೊರು ಕೋರಿ ಕೋರಿ ಶಿವ ಅವ ಕೋರಿ ಶಿವು ಅರೆ ನಾಗೇಶನ ಸತೀಶನಕ್ಕೆ ಏನಂದುಲ್ಲೇರು ಇರೆಗ್ ಕೋಡೆ ಮಾಲ್ ಜಾಸ್ತಿ ಆತುಂಡೆ ಕೋಡೆ ಎಂಕ್ಲೆಗ್ಲ ದಾಲ ಇಜ್ಜಿ ಕೋಡೆ ಮಾಲ್ ಪನಂದುಲ್ಲೇರು ಸತೀಶನ್ನ ಗಿರೆಂಗ್ ಪನಂದುಲ್ಲೇರು ಗಿರೆಂಗ್ ಕೊನಾರ ಬಲ್ಲೆ ಅತ್ತ ಏರೋಪ್ಲೇನ್ ಅಂದನ್ ಸೌಂಡ್ ಆಪುಂಡು ಅದು ಬಟಾಟೆ ಎಲ್ಲ ಕೊನರಲ್ಲಿ ಅವು ಪ್ರುಡ್ಸುಗೆ ಪ್ರುಡ್ಸ್ ಅವು ಒಂಜಿ ಪೆನಲಕಾಯಿ ಇಜ್ಜಿಂಡ ಪೆಲಕಾಯಿ ಇತ್ತಲ್ಲಿ ಇಜ್ಜಿ ಪೆನಲಕಾಯಿ ತಾಪುಂಡ ಮತ್ತೆ ಉರುಡು ಏರೋಪ್ಲೇನ್ ಓ ಪ್ರುಡ್ಸ್ ಕೊನಾರ ಬಲ್ಲಿ ಎರೆಗಂಡಲ ಗೊತ್ತುಂಡೆ ಮೊಸಂಬಿಗೆ ಮೊಸಂಬಿಗೆ ಅಂದ ರಕ್ಷಿತಕ್ಕ ಮೊಸಂಬಿ ಕೊನಾರ ಬಲ್ಯ ಏ ಗುಜ್ಜಾ ದಿಪ್ಪಿ ಅವಂತೆ ಮುಳ್ಳು ಉಂಡತೆ ಚತ್ತು ಮಾರ್ರೆ ಎರೆಗಂಡಲ ಗೊತ್ತುಂಡೆ ಪೆಜಕಾಯಿ ಇಪ್ಪ ಅಂದು ಅವು ತಾಪುಂಡ ಮತ್ತದ ಅವು ಹತ್ತಿಗೆ ಮೊಸಂಬಿ ಹತ್ತಿಗೆ ದಿಪ್ಪಿಯ ಕುಕ್ಕುಗೆ ಶಿವಾನಂದೇರ್ ಬನಂದುಲೇರು ಕುಕ್ಕುಗೆ ರಕ್ಷಿತ ಕಂದೆ ಕುಕ್ಕು ಒಂದು ಬನಂದುಲ್ಲೇರು ರಕ್ಷಿತ ಕೈರ್ದಾದ ಅನ್ಪರೈಕ್ ಹತ್ತಿಗೆ ಕುಕ್ಕತ್ತಿಗೆ ಶಿವಾನಂದವ ಕುಕ್ಕತ್ತಿಗೆ ಮೊಸಂಬಿ ಡೆಲ್ಲಿ ಮೈನ್ ಪೈನಾಪಲ್ ಚುಕ್ಕು ಲಸ್ಸಿ ಕ್ಯಾರೆಟ್ ಮುಂಬೈ ಮ್ಯಾಂಗೋ ಬನಾನಾ ಕೇರಳ ಅಂಚ ಹತ್ತು ನಾಗೇಶನ್ನ ಏರೋಪ್ಲೇನ್ ಇಡು ಫ್ರೂಟ್ಸ್ ಕೊನರ ಬಲ್ಲಿಗೆ ಅವು ಒಂದು ನೋ ಹತ್ತು ಬನಂದುಲೇರು ಶಿವಾನಂದರೇ ಕುಕ್ಕತ್ತಿಗೆ ಪೆಲಕಾಯಿ ಅಂದು ದಿನ ಆತಾವು ಬನಂದುಲೇರು ಸತೀಶನ್ನೇ ಪೆಲಕಾಯಿಗೆ ಪುರ್ರ ಪೈಲಟ್ ಜರಿಯ ಅಯ್ಯೋ ದೇವ ಏ ಸತ್ಯನಿಗೆ ಮಂಡೆ ಪೂ ಊರ್ ನೀರ್ನ ಅವಲಿಯ ಗಲಿಗೆ ಎಡ್ಡೆಂಡು ಏನಾಯ್ತು ಪೂ ಮಂಡೆ ಊರ್ ನೀರ್ನ ಐತೆ ಚಿಕ್ಕಮ್ಮ ಬತ್ತೆರಡ ಗೊತ್ತಾಪ್ಡು ಚಿಕ್ಕಮ್ಮಡ ಕೇನ್ಲೆ ಆರೆ ಎನ್ನ ತರೆ ಹಾಲು ಮಲ್ದಿನ ಕ್ವಶನ್ ಕೇಂದು ಒಂದು ಚಿಕ್ಕಮ್ಮ ಬತ್ತಿರತ್ತೆ ಚಿಕ್ಕಮ್ಮ ಬಲೆ ಚಿಕ್ಕಮ್ಮ ಈರೊಂಜಿ ರಕ್ಷಿತಕ್ಕ ಕೊಂಜಿ ಕ್ವಶನ್ ಕೇಂದ್ರಿಗೆ ದಾದೆವು ಐಕ್ ಆನ್ಸರ್ ಈರೆ ಬನೋಡು ಮಂಡೆ ಹಾಳ ಅಂಡ್ ಮಾಲ್ ಕೊರ್ಲೆ ನಾಗೇಶನ್ ಅವನಂದುಲೇರು ಸತೀಶನ್ನೇ ಆ ಕ್ವಶನ್ ಕೇಂದು ಮಂಡೆ ಹಾಳ ಅಂಡ್ಗೆ ಮಾಲ್ ಕೊರ್ಲೆ ಪನೊಂದುಲ್ಲೇರು ಬೋರ್ಡು ಒಂಥರ ಕಾಮಿಡಿ ನಿಗಲ ಕ್ವಶನ್ ಇತ್ತು ನಂಚಿನ ಬೋರ್ಡು ಏರಂಡಲ ಒಂಜಿ ಆನ್ಸರ್ ಗೊತ್ತಿತ್ತು ನಾಗಲು ಪನ್ಪೇರು ಮಾಲ್ ಬತ್ತಂಡು ಚಂದ್ರಾವತಿ ಅಕ್ಕ ಲೈಕ್ಡ ಈರ್ನ ಕ್ವಶನ್ಗೆ ಈರೇ ಆನ್ಸರ್ ಪನೋಡು ಆಪುಂಡು ಬೊಂಡಾಗೆ ನಾಗೇಶನ್ನೇ ಬೊಂಡ ಪನೊಂದುಲ್ಲೇರು ಆರು ಬೊಂಡದವರಿ ಟೈಪ್ ನತ್ತ ಅವು ಬೊಂಡ ಫ್ರುಡ್ಸೇ ನಾಗೇಶನ್ ಇರೇ ಕೊಂಚ ಗೊತ್ತಾಪುಜೆ ಆತ್ಲ ನಾಗೇಶನ್ನ ಬೊಂಡ ಫ್ರುಡ್ಸ್ ಅವು ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೇರು ಸತೀಶ್ ಬಾಬಾ ಪನ್ಲೆ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೇರು ಎರೆಗಂಡಲ ಕ್ವಿಜ್ ಗೊತ್ತಿತ್ತುಂಡ ಕೇನ್ಲೆ ಆನ್ಸರ್ ಗೊತ್ತಿತ್ತು ನಕಲು ಮಲ್ಪಡು ಅವು ಒಂಜಿ ಅಡ್ವರ್ಟೈಸ್ಮೆಂಟ್ ಆಪುಂಡು ಅಂದಾಂಜಿ ಹೆಂಗ್ ಸುಮಾರು ಗೊತ್ತುಂಡು ಯಾನ್ ಕೇಂಡೊಂಡತ್ತಿತ್ತೆ ಬೊಲ್ಪವು ಅದೇ ನೆಟಗೇನ್ಬೆ ನಾಗೇಶನ ಸೋಡಾ ಸರ್ಬತ್ ಬತ್ತುಂಡು ಐ ಬೋಡಿ ಅಂಜಿತ್ತೊಂಜಿ ಅವು ಕಾಮಿಡಿ ಆಪುಂಡು ಕ್ವಶನ್ ಕೇನ್ನ ಗಾದೆ ಮಾತು ಒಗ್ಗಟ್ಟು ಅಪುರ ಏನು ನನಗೆ ನೆನಪಿಜ್ಜ ನನತೆ ರೆಡಿ ಮಲ್ಪೆ ನನ್ನ ಒಂದು ಮಲ್ಪೊಡಿ ರೆಡಿ ಮಲ್ಪೊಡು ಒಗ್ಗಟ್ಟಿಗೆ ಕ್ವಿಜ್ ಪೂರ ರೆಡಿ ಮಲ್ಪೆನ್ ಕೇನ್ಲೆ ಬನಂದುಲೆ ರಕ್ಷಿತಕ್ಕ ಅಂದಿ ನನ್ನ ನಂಕ್ಲ ಮನೆಂತ ಒಂಜಿ ಎಲ್ಲ ಪುಕ್ಸೊತ್ತುಂಡುತ್ತೆ ಎಲ್ಲ ಪೂರ ರೆಡಿ ಮಲ್ಪೆ ರಕ್ಷಿತಕ್ಕವೇ ಎಲ್ಲ ಕೆಲವು ಉಂಡು ಅಲ್ಪ ಉಂಡು ಕ್ವಶನ್ ಚಂದ್ರಾವತಿ ಅಕ್ಕ ತೆಂಗಿನಕಾಯಿ ಅಂದಿ ಬನಂದುಲ್ಲೆ ತೆಂಗಿನಕಾಯಿ ಫ್ರೂಟ್ಸ್ ಅಯ್ಯವು ಅವೆಂಚ ತೆಂಗಿನಕಾಯಿ ಬತ್ತುಂಡು
ಆರ್ಕೆ ಅನ್ನಿ ಫ್ರೂಟ್ಸ್ ಒಂದು ಅಂದ್ ತೆಂಗಿನಕಾಯಿ ಫ್ರೂಟ್ಸ ಅವಳೊಂಜಿ ಫ್ರೂಟ್ಸೇ ಅಪ್ಪುಂಡತೆ ಒಂಜಿ ಲೆಕ್ಕೊಡು ಆನ್ಸರ್ ಪನ್ಲೆ ಚಂದ್ರಾವತಿ ಅಕ್ಕ ಪನೊಂದುಲೇರು ಸತೀಶ್ ಅನ್ನೆಲ್ಲ ಅವು ಏರಿಯೇ ಪನೊಂದುಲ್ಲೇರು ಓವೇರು ತೆಂಗಿನಕಾಯಿ ಏರು ಚಂದ್ರಾವತಿ ಅಕ್ಕ ಬನ್ನಿ ತೆಂಗಿನಕಾಯಿ ಎಂಚಾಯೇ ಎಂಕ್ಲ ಕಂಪಿಸಂಡ ವೆಂಚ ಅಂದ್ ಏರ್ಲೆಜ್ಜರತ್ತೆ ಉಲ್ಲೇರು ಅಂದೆ ತಾರಾಯ ತೆಂಗಿನಕಾಯಿ ಬೊಂಡನೆ ಹೌದಾನೆ ಕೊನಾರು ಬಿಡು ಪೂಜಾರ ಫ್ರೂಟ್ಸ್ ಕಾಯಿ ಆತೆ ಪನೊಂದುಲ್ಲೇರು ಅಂದ ದಾದನ ಮಾರ್ರೆ ಕೋಕೋನಟ್ ಹೌದಾನೆ ಕೊನಾರು ಬಿಡು ಪೂಜಾರ ಅವ ಅಲಂಕುಂಡತ್ತ ನೀರು ಬೊಂಡಂಡ ಕೊನೋಲಿ ನಾಗೇಶ್ ಅನ್ನ ಅಯ್ಯೋ ಬೊಂಡ ಅಲಂಕು ಜಾತಿ ಎಂದ ಅಲಂಕುಂಡತ್ತ ಎಂಕ್ಲು ಪೋತು ಜೊತೆ ಎಂಗ್ಲಿಗೆ ಗೊತ್ತುಜ್ಜಿ ಯಾನ್ ಎಲ್ಲ ಆನ್ಸರ್ ಪಂತ್ವೆ ಗ್ಯಾರಂಟಿ ಪನ್ಪೇದೆ ರಕ್ಷಿತ್ ಅಕ್ಕ ಯಾನ್ ಎಲ್ಲರ ಸಂಡೆ ಅತ್ತೆ ಹೊರ ಏರೋಪ್ಲೇನ್ ತಾರ ಏನೆಲ್ಲ ಕೊನೋದು ಕೇಂದು ಎಲ್ಲಂಡ ಪಂತು ಈ ರೀತಿ ಇನ್ನೀನು ಅರ್ಜೆಂಟ್ ಕೇಂಡರ್ ಏನು ಇನ್ನು ಸಮ್ಮಲ್ಲಿ ಉಂಡುಡ ಅಜ್ಜ ಪೋದ್ ಬರ್ರ ಎಲ್ಲಂಡ ಪೋದು ಬರ್ಪೇದೆ ನೀನು ಇತ್ತೇನೆ ಸಡನ್ನ ದಾದ ಅಲ್ಪಲೆ ಕರೆ ಏಮಕ್ಕ ಬರುಡು ಏಮಕ್ಕನಲ್ಲ ನಿನ್ ಕ್ವಶನ್ ಇಪ್ಪುಂಡು ಅರ್ಡಲ್ಲ ಅರ್ಡ ಕಂಡಬೆಟ್ಟ ಕ್ವಶನ್ ಇಪ್ಪುಂಡು ಏಮಕ್ಕ ಇಜ್ಜರೆ ಏಮಕ್ಕ ಮರಂಬರ ಕ್ವಶನ್ ಕೇಂದ್ರತ ಇಲ್ಲೊಂಜಿ ಕ್ವಶನ್ ಕೇಳಲೆ ಒಂಜಿ ಕಷ್ಟದ ಕ್ವಶನ್ ಕೇಳಲೆ ಅಕ್ಲೆ ಏರ ಆನ್ಸರ್ ಗೊತ್ತುಕ ಎಂಕ ಅವು ಅರ್ಜೆಂಟ್ ರಪ್ಪ ನೆನೆಪರ್ಪುನಿ ಮಾರೆ ಗೊತ್ತಿತ್ತು ಕೆಲವು ಕೇನಡಿ ಅಂತ ಪ್ರಾಯದ ಕಡೆ ಬರೋದು ನೆನಪು ಇಪ್ಪುನತ ದುಂಬುದ ಕಾಲದ ಬರೋ ಕ್ವಶನ್ ಬರೋಕ್ಕೇನು ಅಂದ ಒಂಥರ ಕಾಮಿಡಿ ಅಪ್ಪನ ಈರುಳ್ಳಿ ರೆಡಿ ಜನಿಪ್ನ ನಾಗೇಶ್ ಅಣ್ಣ ಉಳ್ಳೆ 90 ಕಡೆ ಪ್ರಿಯರು ಸತೀಶ್ ಅಣ್ಣ 90 ಪರ್ಲೆ ಅವು ಪೆಂಡಿಂಗ್ ಇಪ್ಪುಂಡು ಬೇತಕ್ಕೇನ್ಲೇ ಬಂದಲ್ಲ ಸತೀಶ್ ಅನ್ನೆ ಸತೀಶ್ ಅಣ್ಣ ಅವೇನಾ ತಾರಾಯ ತೆಂಗಿನಕಾಯಿ ಪಂಡಿರತ್ತೆ ಅಂದೆ ಹೆಂಗ್ ಗೊತ್ತುಜ್ಜಿ ಮಾರ್ರೆ ಎಂಕಲ್ಲ ಅದನ್ನು ಗೊತ್ತಾಂದಿಜ್ಜಿ ಅವು ಪೆಂಡಿಂಗ್ ಇಪ್ಪಡು ಬೇತಕ್ಕೇನ್ಲೆ ಬೇತೆ ದಾಲೆತ್ತನ ಕೇಳಲೆ ರಕ್ಷಿತ್ ಅಕ್ಕ ಚಂದ್ರಾವತಿ ಅಕ್ಕ ಏರುಳ್ಳಾರ ದಾಲ ಬೇತೆ ಎತ್ತನ ಕೇ ನರಮಾನ್ಯಾಗ ಒಂಜಿ ಕಲ್ಲು ಇಂಪಾರ್ಟೆಂಟ್ ಅವು ಕಲ್ಲು ಪನ್ಲೆ ತೂಕ ಅವು ಕುಂಟಾಳದರ ಕಲ್ಲಿಯೇ ಅಲ್ಲೇ ರಕ್ಷಿತ್ ಅಕ್ಕ ಒಂಜಿ ಕ್ವಶನ್ ಕೇಂದಿರು ನರಮಾನಿಗ್ ಒಂಜಿ ಕಲ್ಲು ಇಂಪಾರ್ಟೆಂಟ್ ಅವು ಕಲ್ಲು ಪನ್ಲೆ ತೂಕ ಕಡಪಿಗಲ್ಲಿ ಇಪ್ಪಡು ಹೆಚ್ಚಿನ ಅಂಶ ಕಡಪಿಗಳು ಇಂಪಾರ್ಟೆಂಟ್ ಮಿಕ್ಸ್ ಇಜ್ಜ ದುಂಬು ಓಲಿತ್ತು ನೀ ಮಿಕ್ಸ್ ಅವು ದುಂಬುದಾನ ಇತ್ತದನ ಗೊತ್ತುಜ್ಜೆ ಇಪ್ಪಡು ಕಲ್ಲ ನವ್ವೆ ಅದಿಪ್ಪುಡು ಏರೆ ಗೊತ್ತಿಂಡು ಎನ್ನ ಕಡಪಿ ಕಲ್ಲಂದು ರಕ್ಷಿತ್ ಅಕ್ಕ 10 ಬನಂದುಲ್ಲೇರು ಕುಂಟಾಡ್ನ ಕಲ್ಲು ಒಂಜಿ ಕುಂಟಾಡ್ನ ಕಲ್ಲು ಇಜ್ಜಿದ್ನ ಕಡಪಿಗಲ್ಲ ಹತ್ತುಂಡ ಕಲ್ ಬಚ್ಚರಿ ಗುದ್ದುನ ಪರಬೇರ್ನ ಕಲ್ಲ ಏನೇನು ಆನ್ಸರ್ ಕೊರೊಡ್ಚಿ ಮಾರೆ ಪೊಕ್ಕಡೆ ಅವಳ ಕಲ್ಲಿ ಕಲ್ಲು ಬಂಡ ಕಲ್ಲುಂದೆ ವಾನಿಕ್ ಗ್ಯಾರಂಟಿ ಉಂಡು ಓಕೆ ಅನ್ನ ಮಾರೆ ಬೆಚ್ಚಾಪು ನೆಂಕ್ ಬೆಚ್ಚಂಡ ಜಫಿನಿಡ್ ಸತೀಶ್ ಅಣ್ಣ ನಾಗೇಶ್ ಅಣ್ಣ ಏರುಲಾರ್ತಲೆ ನರಮಾನಿಗ್ ಒಂಜಿ ಕಲ್ ಇಂಪಾರ್ಟೆಂಟ್ಗೆ ಅವು ಕಲ್ಲು ಪನ್ಲೆ ತೂಕ ಆನ್ಸರ್ ಅದು ಕಣ್ಣ ಕಲ್ ರಕ್ಷಿತ್ ಅಕ್ಕ 10 ಬನಂದುಲ್ಲೇರು 10 ಮಾರ್ರೆ ಕಲ್ ಸುಲಭದಕ್ಕೆ ಏನಾರ ಬಂಡ ಕಷ್ಟದಾಗ ಏನ್ ಬೇಕು ಗೊತ್ತುಜ್ಜಿ ಎಂಕ್ಲ ಆನ್ಸರ್ ಗೊತ್ತುಜ್ಜಿ ಅಕ್ಲೆ ಎಲ್ಲ ಗೊತ್ತಿತ್ತು ಕೇಂದ್ರಲ್ಲಿ ರಡೆ ಜನ ಇಪ್ಪು ನೀ ಎರಡಕ್ಕೇನು ಸತೀಶ್ ಅಣ್ಣ ಗೊತ್ತುಂಡೆ ಆನ್ಸರ್ ನಾಗೇಶ್ ಅಣ್ಣ ಗೊತ್ತುಂಡ ನರಮಾನಿಗ್ ಒಂಜಿ ಕಲ್ ಇಂಪಾರ್ಟೆಂಟ್ ಅವು ಕಲ್ಲು ಸೈಕಲ್ ಪನ್ಲೆ ತೂಕ ಸೈಕಲಿಯೇ ಸೈಕಲ್ ಕಲ್ಲ ಸೈಕಲ್ ಇದಿನ ಬೈಕಲ್ ಮಂಡೆ ಇರ್ನ ಏರ್ಲೆಜ್ಜೇರ್
ಎಷ್ಟು ಜೋರ್ ದೀಪಿನಿ ಬೊಲ್ಲು ಕಾಲು ನಾಗೇಶ್ ಅಣ್ಣೆ ಬೊಲ್ ಕಾಲು ಅವನಂದಿಲ್ಲ ಕತ್ತಿ ಕುಟ್ರನ್ನ ಕಲ್ಲು ಬೊಲ್ಗಲ್ಲು ಅವು ಕತ್ತಿ ಕುಟ್ರಂಡು ಅಲ್ಲ ರಕ್ಷಿತಕ್ಕ ಬನಂದಿಲ್ಲೇರು ನಮಕ್ ಅವು ಆ ಕಲ್ಲು ಇತ್ತಂಡ ನಮ್ಮ ಇಂಚ ಸರಿ ಪಾತೆರುವ ಆ ಕಲ್ಲು ಇಜ್ಜಿಂಡ ನಮ್ಮ ಸರಿಯಾದ ಇಪ್ಪುಜ ಒಟ್ರಾಸಿ ಇಪ್ಪು ಪನಂದಿಲ್ಲೇರು ಅದೊಂದೇ ಇಲ್ಲಿ ಕಟ್ಟಿನ ಒಂಜಿ ಪಾಯ ಕಲ್ಲು ಹೊಡ್ಬಿಡ್ತಾವ ಬೊಲ್ಲು ಕಲ್ಲು ಕತ್ತಿ ಗುಟ್ಟ್ಯಾರವನಂದಿಲ್ಲ ರಕ್ಷಿತಕ್ಕ ಬುಲ್ಕಲ್ಲು ಕತ್ತಿ ಬಿಟ್ಟರು ಅಣ್ಣ ಬೊಲ್ ಕಲ್ಲು ಕತ್ತಿ ಗುಟ್ಟಾರ ರಕ್ಷಿತಕ್ಕ ಪಲ್ಲೆ ಬಂಡೇರು ನಾಗೇಶ್ ಅನ್ನ ಆ ಪನಂದಿಲ್ಲ ಕತ್ತಿ ಗುಟ್ಟಾರವನ್ನೇ ಕಾಮಿಡಿ ಆಪುಂಡು ಅತ್ತಿ ಪಾಯಕ್ ಬಡ್ಬತ್ತ ಕಲ್ಲ ಅವ್ವ ನಮ್ಮ ಕರೆಕ್ಟ್ ಅವು ಕಲ್ಲು ಇಜ್ಜಿನ ನಮ್ಮ ಸರಿ ಇಪ್ಪು ಜಾಗೆ ಕಲ್ಲು ಇಜ್ಜಿಂದ ಅತ್ತಿ ಪಾಯ ಕಲ್ಲ ಶಿವಕಾಲ್ಗೆ ಅವು ಶಿವಕಾಲ್ ಶಿಲ್ಪಿನಾಗ ಮಲ್ಪಿರುತ್ತೆ ರಕ್ಷಿತಕ್ಕ ಅಡ್ಡ ಬುರ್ದು ಸೇಲ್ತಂದಿಲ್ಲೇರು ಮಂಡೆ ಅಡ್ಡ ಪಾಡ ಸೇಲ್ತಂದಿಲ್ಲೇರು ಅದು ಗೊತ್ತಾಂದಿದ್ದ ಭಯಂಕರ ಕ್ವಶನ್ ಮಾರೆ ಒಂದು ಎಂಕಲ್ಡ ಕ್ವಶನ್ಗೆ ಏನಾರ ಬಂಡದು ಆರೇ ಕ್ವಶನ್ಗೆ ಎಂಕ್ಲೆಗಿತ್ತೆ ಆನ್ಸರ್ ಕೊರ್ರ ಒಂದು ಜತ ನಾಗನ ಕಲ್ಲು ನಾಗನ ಕಲ್ಲೆ ಅವಾದಿಪ್ಪು ಒಂಡಲಾದಿಪ್ಪಿಯ ಸತೀಶನ್ನೆ ಬಂದೇರು ನಾಗನ ಕಲ್ಲಿಗೆ ಅಂದೆ ರಕ್ಷಿತಕ್ಕ ನಾಗನ ಕಲ್ಲೆ ಅವು ಕಲ್ಲಿತ್ತು ಅಂದು ರಕ್ಷಿತಕ್ಕ ತೇಲ್ತಂದಿಲ್ಲೇರು ಪಾಯಸದ ಕಲ್ಲು ಬೊಲ್ಲು ಕಲ್ಲು ಇಲ್ಲು ಕಟ್ಟಿನ ಕಲ್ಲು ಮಾತಲ ಬತ್ತನು ಪನಂದಿಲ್ಲೇರು ಕಲ್ಲು ಬಂಡದ ಹೂ ಕಲ್ಲು ರಕ್ಷಿತಕ್ಕ ಪನಂದಿಲ್ಲೇರು ನಾಗನ ಕಲ್ಲಿಗೆ ಒಂಜಿ ಕೈ ಮುಗ್ಗಿಲೆ ಪನಂದಿಲ್ಲೇರು ಸತೀಶನ ನಾಗನ ಕಲ್ಲಿಗೆ ಒಂಜಿ ಕೈ ಮುಗ್ಗಿ ಅಡುಗೆ ರಕ್ಷಿತಕ್ಕ ಹತ್ತು ಪನಂದಿಲ್ಲೇರು ನಾಗೇಶ್ ಕಲ್ಲು ಪನಂದಿಲ್ಲೇರು ನಾಗೇಶ್ ಅನ್ನೆ ನಾಗನ ಕಲ್ಲು ಕೊಂಚ ಕೈ ಮುಗ್ಗಿ ಅಡುಗೆ ಅವು ಏರು ಬನ್ನಿ ಸತೀಶನ್ನೇ ಬನ್ನಿ ಅದು ನಾಗನ ಕಲ್ಲಂದು ಅಲ್ಲೇ ಅಲ್ಲಿ ಕೈ ಮುಗ್ಗಿಯರಾರು ಹೂ ಕಲ್ಲು ಮಾರ್ರೆ ಅವು ಬಂಡೆ ಕಲ್ಲ ಭೂತದ ಕಲ್ಲ ಅಂದು ಅತ್ತಿ ಬಂಡೆ ಕಲ್ಲ ಆಜಿ ಕಲ್ಲು ಅವು ಇಜ್ಜಿಂದ ನರಮನಿ ಸಮಯ ಪೂಜಾರಿಗೆ ಒಟ್ರಾಸಿ ಇಪ್ಪೇರಿಗೆ ಮಾರ್ರೆ ಅವು ಆನಂದ ಕಲ್ಲು ಮಾರ್ರೆ ಇಂಚಿನ ಕಲ್ಲ ದಿಪ್ಪಿಯೇ ಎರೆಲ್ಲ ಗೊತ್ತುಜ್ಜಿ ರಕ್ಷಿತಕ್ಕ ಈರೆ ಪನ್ಲೆ ಹಿಂಗೆ ಹಿಂಗೆ ಗೊತ್ತಾಯ್ತು ಕಲ್ಲಂದು ನಾಗೇಶ ಕಲ್ಲು ಬಂಡಿರ್ತ ಈಗ ರಕ್ಷಿತಕ್ಕೆ ಏನಂದುಲ್ಲೇರು ಓಲು ಪಾಡ್ದಾರ ನಾಗೇಶನ್ನ ಕಲ್ಲುನು ಪನಂದುಲ್ಲೇರು ನಮ್ಮ ಜೀವಾಡು ಉಂಡ ಪನ್ಲೆ ಪನಂದುಲ್ಲೇರು ರಕ್ಷಿತಕ್ಕ ಅವು ನಮ್ಮನ ಜೀವಾಡು ಉಂಡೆ ಎಂದು ಕೇನಂದುಲ್ಲೇರು ಸತೀಶನ್ನೇ ನಮ್ಮ ಜೀವಾಡು ಉಂಡೆ ಅತ್ತು ನಮ್ಮನ ಇಲ್ಲಾಡು ಉಂಡೆ ಥಿಂಕ್ ಮಲ್ಪಿ ಪನಂದುಲೆ ರಕ್ಷಿತಕ್ಕ ಥಿಂಕ್ ಮಾಡಿ ಒಂಜಿ ಕ್ಲೂ ಕೊರ್ಲೆ ರಕ್ಷಿತಕ್ಕ ದಾದ ತುಕ ಇಲ್ಲಡುಂಡ ಮಾಂತಿರ್ನಲಂದು ಮಡಿಕೇಡ್ ಕಲ್ಲುಗೆ ವಾ ನಮ್ದ ಕಲ್ಲಿ ಅವು ಅದು ಪೊಯ್ಯನ ಕೂಲಿ ಮೆದುಳು ಅವು ನಿಕ್ಲೆಡ ಇಜ್ಜಿ ಅವು ಅಕ್ಕಲಿ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಇದಾದ ಚಂದ್ರಾವತಿ ಅಕ್ಕ ಮಂಡೆ ನಿಕ್ಲೆಡ ಇಜ್ಜಿ ಮಡಿಕೇಡಿ ಕಲ್ಲು ಕೂಡ ಪನ್ನಂದ್ರೆ ನಾಗೇಶನ್ನೇ ಮಡಿಕೇಡಿ ಕಲ್ಲು ಅಂದು ಪೂರಾ ಕಲ್ಲು ಬತ್ತುಂಡು ಮಾರ್ರೆ ಅವು ದಾದ ಕಲ್ಲು ಮಾರ್ರೆ ಪನಂದುಲ್ಲೇರು ಸತೀಶನೇ ಅಂದೆ ಪೂರಾ ಕಲ್ಲು ಬತ್ತುಂಡು ಅವು ದಾದ ಕಲ್ಲು ಮಾರ್ರೆ ಆರು ಕ್ಲೂ ಕೊರಿಯರಿಗೆ ಮಂಡೆ ಬಲಿಪಲೆ ಬಂಡೇರು ಅವೇ ಮಂಡೆ ಅಕಾಲಿ ಸರಿ ಅಕಾಲ್ ಇತ್ತೆ ಗೊತ್ತಾಂಡಿ ಅಕಾಲ್ ಸೋಯಾ ರಕ್ಷಿತಕ್ಕ ಅಕಾಲಿ ಐತೆ ಬಂಡೆ ಸರಿ ಅತ್ತೆ ಅಕಾಲ್ ಬೋರ್ಡು ಅಕಾಲ್ ಇದ್ದಿನ ನಮ್ಮ ಸಮಯ ಪೂಜಾ ಸರಿ ಅಕಾಲ್ ಅತ್ತೆ ರಕ್ಷಿತಕ್ಕ ಅಕಾಲ್
ಅಕಾಲ್ ಬೋರ್ಡ್ ಉಂದು ಅಕಾಲ್ ಇಜ್ಜಿನ ನಮ್ಮ ಸರಿ ಇಪ್ಪುಜ ಕರೆಕ್ಟ್. ಪಾಯಿಂಟ್ ಲಾಯ್ಕುಂಡಿಯಾ ಹಾ ರಡ್ಡ್ ಪಾಯಿಂಟ್ ಲಾಯ್ಕುಂಡಿ. ಕಡೆಸಿ ಕಲ್ ಹತ್ತಿ ಕಡೆಪಿ ಕಲ್ ಬನ ಚಂದ್ರವತಿ ಅಕಾಲ್ ಅಕಾಲೆ ಅವೇ ಅಕಾಲ್. ಅರಡಿಗೆಲ್ಲ ಅಂದ ಓಕೆ ನಂದು. ರಕ್ಷಿತಕ್ಕ ಅಕಾಲ್ ಅತ್ತೆ ಅಕಾಲ್ ಬೋರ್ಡ್ ಉಂದು ಅಕಾಲ್ ಇಜ್ಜ ಪೇರತ ನಿಕ ಅಕಾಲ್ ಇಜ್ಜ ಅಂಚೆ ಅಂಚೆ ಅಂದ್ ಅವೇ ಅತ್ತೆ ಸತೀಶ್ ಅನ್ನೇ ಬನ್ನೊಂದುಲ್ಲೇರು ಪೂರ ಜನಕ್ಕೆ ಇಜ್ಜ ಅಕಾಲ್ ಬನ್ನೊಂದುಲ್ಲೇರು. ರಕ್ಷಿತಕ್ಕ ಆನ್ಸರ್ ಅವೇ ಅತ್ತೆ ಅಕಾಲ್ ಅವೇ ಕಲ್ ಗ್ಯಾರಂಟಿ ನಾನು ಅವೇ ಕಲ್ ಅವೇ ಅಕಾಲ್. ಕೆಲವುದ್ಲ ನೆರ್ಪೇರು ನಿಕ್ಕ ಅಕಾಲ್ ಇಜ್ಜ ಅಂಚೆ ಅಂಚೆ ಬನ್ಪೇರತ್ತೆ ಅವೇ. ಹಾ ನಿಕ್ಕ ಅಕಾಲ್ ಕೆಟ್ಟದ ನಿಕ್ಕ ಅಕಾಲ್ ಇಜ್ಜ ಇತ್ತೆ ಕೊರತಾನ್ ಕರೆಕ್ಟ್. ರಕ್ಷಿತಕ್ಕ ದಾದಾನ್ ಪರಿ ರವ್ಯತೆ ಕರೆಕ್ಟ್ ಆನ್ಸರ್ ಅತ್ತೆ ಅಕಾಲ್ ಅಕಾಲ್. ಅವು ಚಿಕ್ಕಮ್ಮ ಪನ್ನಿ ಅರೆಗ್ ಗೊತ್ತಿತ್ತುಂಡು ಆನ್ಸರ್ ಪನೋಡ್ಚಿ ಪಂಡೆ ಆರು ಪಂಡ್ ಆಂಡು ಮಾರ್ರೆ ಬರಂದುಲ್ಲೇರು. ಓ ಚಿಕ್ಕಮ್ಮ ಪನ್ನಿ ಆಂಡಲ ಯಾನ್ ಪಂಡೆತ್ತಿ ಸ್ಟ್ರೋನ್ ಕಲ್ಲುಗೆ ನಾಗೇಶ್ ಅಣ್ಣ ಮಂಜಿ ನಾಗೇಶ್ ಅಣ್ಣ ಅಕಾಲಿಯೇ ಕರೆಕ್ಟ್ ಆನ್ಸರ್ ಅಕಾಲ್ ಕರೆಕ್ಟ್ ತುಲೆ ಯಾನ್ ಪಂಡೆ. ಅವು ಚಿಕ್ಕಮ್ಮ ಪನ್ನಿ ಅರೆಗ್ ಗೊತ್ತಿತ್ತು ಆನ್ಸರ್ ಪನೋಡ್ಚಿ ಪಂಡೆ ಯಾರು ಪಂಡ ಆಂಡು ಮಾರ್ರೆ ಪನೊಂದುಲ್ಲೇರು. ಭಯಂಕರ ಕ್ವಶನ್ ನನಂಜಿ ದಾಲ ಕ್ವಶನ್ ಇತ್ತು ನಾ ಕೇನ್ಲೆ ರಕ್ಷಿತಕ್ಕವೇ ಯಾನ್ ಪನ್ಪೆತ್ತಲೆ ಆನ್ಸರ್. ನಾಗೇಶನ ಪೂರ ರಾಂಗ್ ಆನ್ಸರ್ ಒಂಜಿಲ ಸರಿ ಇಜ್ಜಿ. ಒರಿ ನಾಗನ ಕಲ್ಲು ಬಂಡೆ ಒರಿ ಭೂತದ ಕಲ್ಲು ಬಂಡೆ ಓ ಒಡೆ ಒಡೆ ಹೋತುಂಡ ಕಲ್ಲು. ಪನ್ನಿ ಎಡ್ಡೆ ಅಂಡ್ ಚಂದ್ರವತಿ ಅಕ್ಕ ಇಜ್ಜಿಂಡ ಕರೆಕ್ಟ್ ರಾಂಗ್ ಆನ್ಸರ್ ಅದಂದು ಪಂಡಿಜೇರು. ಪೆಂಡಿಂಗ್ ಉಂಡು ಒಂಜಿ ಆಯ್ತು ಆನ್ಸರ್ ಗೊತ್ತಾಯ್ಜಿ. ಕರೆಕ್ಟ್ ಆನ್ಸರ್ ಅಂದೆ ತಾರಾಯಿ ಕರೆಕ್ಟ್ ಆನ್ಸರೇ ಎಲ್ಲ ಯಾನೇ ಪನ್ಪೆ ಪನ್ ಅಂದುಲೇರು ಸತೀಶನ್ನೇ ಎಲ್ಲ ಸತೀಶನ್ನೇ ಪನ್ಪೇರ್ಗೆ ವೈಕ್ ಆನ್ಸರ್ ಪನ್ಪರ್ ಸತೀಶನ್ನ ಎಲ್ಲ ಅವ ಏರೋಪ್ಲೇನ್ ಅಡು ಒಂಜಿ ಫ್ರೂಟ್ಸ್ ಕೊನೋರ ಬಲ್ಲಿ ಅತ್ತೆ ಅವು ಫ್ರೂಟ್ಸ್ ಐಕ ಆನ್ಸರ್ ಪನ್ಪರ್ ಅವು ಕರೆಕ್ಟ್ಗೆ ತಾರಾಯಿಗೆ. ನಲ್ಲ ಕ್ವಶನ್ ಇತ್ತು ನಾ ಕೇನ್ಲೆ ರಕ್ಷಿತಕ್ಕ. ರಡ್ಡುಲ ಕರೆಕ್ಟ್ ಆನ್ಸರ್ ಓಕೆ ಓಕೆ ಸತೀಶನ್ನ ಅಂದಪ್ಪನ ಸತೀಶನ್ನ ರಡ್ಲ ಕರೆಕ್ಟ್ ಆನ್ಸರ್ಗೆ ತಾರ ಇಲ್ಲ ಅಂದು ಬೊಕ್ಕ ಅಕಲ್ಲ ಅಂದು ರಡ್ಡೇಕ್ಲ ಆನ್ಸರ್ ಕರೆಕ್ಟ್. ರಕ್ಷಿತಕ್ಕನ ಕೆಲವು ಪಾಯಿಂಟ್ಲು ಬೋರ್ಡ್ ಹಾಪುಂಡು ನನ್ನದಾಲೆತ್ತಂಡ ಕೇನ್ಲೆ ಗೊತ್ತಿತ್ತುಂಡ. ನನ್ನದಲ್ಲ ಕ್ವಶನ್ ಇತ್ತಂಡ ಕೇಳಲೆ ಆನ್ಸರ್ ಪನ ಟ್ರೈ ಮಲ್ಪುಗ ಎಂಕು ಟ್ರೈ ಮಲ್ಪನೇನ ಒಯ್ಕಲ ಆನ್ಸರ್ ಕರೆಕ್ಟ್ ಕೊಡ್ತು ಜಾನ್ ಕೂಡ ಟ್ರೈ ಮಲ್ಪನಿಗೆ ದಾದ ಟ್ರೈ ಮಲ್ಪು. ಭಾರತ್ ಅಡು ಉದ್ದವಾಯಿನ ಸುದೇವು ಸಿಂಧು ಸಿಂಧು ನದಿ ಅತೆ ರಕ್ಷಿತಕ್ಕ ಅತಿ ಉದ್ದವಾಯಿನ ಸುದೆ ಸಿಂಧು ನದಿ ಅಂದು ಅಂದೆ ಸಿಂಧುವ ಸಿಂಧು ನದಿಯ ಗಂಗಾ ನದಿಯ
ಆನ್ಸರ್ ಪನ್ನೆ ಆಗ್ಲೇಗ ದಾದಾಂಡಲ ಕೊರೋಡು ಅಂದಂದ ಫ್ಲೈಟ್ ಕೊರೋಡು. ಭಾರತದ ಅತಿ ಉದ್ದವಾಯಿನ ನದಿ ಸಿಂಧು ಅತಿ ರಕ್ಷಿತಕ್ಕ ಅತ್ತ ಅತ್ತ ಮಾರ್ರೆ ಅನ್ ಸಿಂಧು ನದಿಯಿಂದ ಏನದು. ಭಾರತಡು ಉದ್ದವಾಯಿನ ಅತಿ ಉದ್ದವಾಯಿನ ನದಿ ಓವು. ಸವಿತಕ್ಕ ಬರ್ತೀರ ಹಾಯ್ ಅಣ್ಣ ಅಕ್ಕ ಹಾಯ್ ಸವಿತಕ್ಕ ಲೈವ್ಗೆ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್. ಬಲೆ ಬಲೆ ಲೈವ್ಗೆ ಬಲೆ ರಡ್ಡು ಪಾತಿರ್ಲೆ ಒನಸ್ ಆಂಡಕ್ಕೆ ಏನೊಂದುಲ್ಲೇರ್ ಸವಿತಕ್ಕ ಒನಸ್ ಆಂಡು ಸವಿತಕ್ಕ ಎಂಕ್ಲೆಗ್ ಚಿಕನ್ ಸಾಂಬಾರು ಚಿಕನ್ ಕಬಾಬು ಇರೆಗ್ದಾದ ಸವಿತಕ್ಕ ಸ್ಪೆಷಲ್ ಇರೆಗ್. ಗೋದಾವರಿ ನದಿ ಬನಂದುಲ್ಲೇರು ಸವಿತಕ್ಕ ರಕ್ಷಿತಕ್ಕ ಗೋದಾವರಿ ನದಿ ಬನಂದುಲ್ಲೇರು. ಹರಪ್ಪ ನಗರಡ್ ಉದ್ದವಾಯಿನ ನದಿ ಸಿಂಧು ಯಾವ ಹರಪ್ಪ ನಗರಡಾ ಅಲ್ಲೇ ಗೋದಾವರಿ ಪನಂದುಲ್ಲೇರು ಸವಿತಕ್ಕ ರಕ್ಷಿತಕ್ಕ ಸವಿತಕ್ಕ ಗೋದಾವರಿ ಪನಂದುಲ್ಲೇರು ಕರೆಕ್ಟ್ ಆನ್ಸರ್ ಅದಂದು ಪನ್ಲೆ. ಜುಬೇದಕ್ಕ ಬತ್ತೇರಿ ಇತ್ತೆ ಬರ್ಪೆ ಉನಾಸುಡು ಉಲ್ಲೆ ಪನಂದುಲ್ಲೇರು ಜುಬೇದಕ್ಕ. ಓಕೆ ಜುಬೇದಕ್ಕ ಇತ್ತೆ ಬಲೆ ಒನಾಸ್ ಮಲ್ತ್ ಬಲೆ ಅವೇ. ನಾಗೇಶ್ ಅನ್ನೆ ಕಾವೇರಿ ಪನಂದುಲ್ಲೇರು ಕಾವೇರಿ ಅತ್ತಿ ಆತು ಉದ್ದೆಜ್ಜಿ ಕಾವೇರಿ. ನಾಗರಾಜನ್ನೇ ಬತ್ತೇರು ಅಕ್ಕ ಅಣ್ಣ ಕೂ ಪನಂದುಲ್ಲೇರು ಬಲೆ ಬಲೆ ನಾಗರಾಜನ್ನ ಲೈವ್ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್. ಲೈವ್ ಒಂಜಿ ಲೈಕ್ ಏರ್ ಕೊಡ್ತಿಯಾರ ಲೈಕ್ ಕೊರ್ಲಿ ಲೈಕ್ ಡನ್ ಬನ ಥ್ಯಾಂಕ್ ಯು. ರಕ್ಷಿತಕ್ಕ ಹತ್ತು ಸವಿತಕ್ಕ ಪನಂದುಲ್ಲೇರು ಸವಿತಕ್ಕ ಗೋದಾವರಿ ಹತ್ತಿಗೆ ತುಂಗಭದ್ರ ರಕ್ಷಿತಕ್ಕ ಹತ್ತು ಪನಂದುಲ್ಲೇರು ಹತ್ತು. ಭಾರತದ ಅತಿ ಉದ್ದವಾಯಿನ ನದಿ ತುಂಗಭದ್ರ ನತ್ತು ಗೋದಾವರಿ ಹತ್ತು. ಗಂಗಾಯೇ ನಿಗ್ಲ ಒಂಜಿ ಗಂಗಾಗೆ ಚಂದ್ರಾತಕ್ಕ ಪನಂದುಲ್ಲೇರು ಅರೆ ಗೊತ್ತುಂಡು. ರಕ್ಷಿತಕ್ಕ ಲಾರ್ಲ ಒಟ್ಟುಗುಲ್ಲೇರು ಅಲ್ಪಂಚ ಅರೆ ಗೊತ್ತುಂಡು. ವನಸಾಂಡ್ ಅನ್ನ ಅಕ್ಕ ಪನಂದುಲ್ಲೇರು ನಾಗರಾಜನೇ ವನಸಾಂಡ್ ನಾಗರಾಜನ ಎಂಕ್ಲೆಗ್ ಚಿಕನ್ ಸಾರು ಚಿಕನ್ ಕಬಾಬ್ ಇರೆಗ್ ದಾದ. ರಕ್ಷಿತಕ್ಕ ಪನಂದುಲ್ಲೇರು ಅನ್ನ ಈರೋಡು ಎಕಡ್ ಒಂಜಿ ಆನ್ಸರ್ ಪಂಡಾರಿ ನೆನ್ಪು ಮಲ್ಪಿ ಯಾನ್ ಪನ್ನಿ ತುಂಗಾ ನದಿ ಅತೆ ಇಜಿನ ಸಿಂಧು ನದಿ. ನಾಗೇಶ್ ಅನ್ನ 90 ಬತ್ತುಂಡು ಗಂಗಸರ ಕಲಿ ಪನಂದುಲ್ಲೇರು ನಾಗೇಶ್ ಅನ್ನೆ. ನಾಗರಾಜನೇ ಗೊತ್ತು ಇಜ್ಜಿ ಗಂಗಾ ಗಂಗಾ ಇರೋರು ಗಂಗಾ ಹತ್ತು ಮಲ್ಲೆ ಕಾಂಡು ರಕ್ಷಿತಕ್ಕ ಗಂಗಾನೇ. ಭಾರತದ ಅತಿ ಉದ್ದವಾಯಿನ ನದಿ ಗಂಗಾ. ಯಾನ್ ಎಂಕ ಸುವರ್ಣ ನದಿ ಬನ್ಪೆದೆ ಅವು ಕುದ್ದಿ ಉಂಡು ಉದ್ದ ಹತ್ತು. ಓಕೆ ರೈಟ್ ಆನ್ಸರ್ ಗಂಗಾ. ಸವಿತಕ್ಕ ಗೋದಾವರಿ ಹತ್ತು ಗಂಗಾವೇ. ನಾಗರಾಜನ್ನ ದಾದ ಸ್ಪೆಷಲ್ ಯೇ ರಕ್ಷಿತಕ್ಕ ದಾಲ ಎತ್ತುಂಡ ಕೇನ್ಲೇವೆ ಕರೆಕ್ಟ್ ಆನ್ಸರ್ ಅಂದ ಅತ್ತ. ಶರೀಫನ್ನ ಹಾಯ್ ಶರೀಫನ್ನ ಬಲೆ ಬಲೆ ಶರೀಫನ್ನ ಹಾಯ್. ದಕ್ಷಿಣ ಭಾರತದ ಅತಿ ಉದ್ದದ ನದಿ ಓವಿಯೇ ಕೇನಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಅವು ತುಂಗಭದ್ರನ ಗೊತ್ತಿಜ್ಜನ್ನ ಪನಂದುಲ್ಲೇರು ನಾಗರಾಜನ್ನೇ. ದಕ್ಷಿಣ ಭಾರತದ ಅತಿ ಉದ್ದವಾಯಿನ ನದಿ ಕೃಷ್ಣಾ ನದಿ ಅದಿಪ್ಪೊಡು. ಚೂರು ಡೌಟ್ ಉಂಡು ಎಂಕ್ ಅವೇ ಅದಿಪ್ಪೊಡುಂದು. ಈಗ ಮನೆಗೆ ಬಂದೆ ಅನ್ನ ನಾಗರಾಜನ್ನೇ ದಾದಾ ಸ್ಪೆಷಲ್ ಎಂದು ಗೊತ್ತಿಜ್ಜಿಗೆ ಇತ್ತೆ ಇಲ್ಲಡೆ ಬತ್ತನಿಗೆ ಅಂದೆ ನಾಗರಾಜನ್ನ ಇತ್ತೆ ಬತ್ತಿನೇರು. ಓಕೆ ನಾಗರಾಜನ್ ಇತ್ತೆ ಬತ್ತಿನಿಗೆ. ದಕ್ಷಿಣ ಭಾರತದ ಅತಿ ಉದ್ದವಾಯಿನ ನದಿ ಕೃಷ್ಣಾ ನದಿಯ ಚಂದ್ರಾವತಿ ಅಕ್ಕವು ಬಲ್ಲೆ. ಅವು ಗಂಗಾ ನದಿಯೇ ಚಂದ್ರಾವತಿ ಅಕ್ಕ ಪನಂದುಲ್ಲೇರು. ಅವು ಗಂಗಾ ನದಿ ಅತ್ತಿಯೇ ಗಂಗಾ ನದಿ ಭಾರತಡು ಉದ್ದವಾಯಿನ ನದಿ. ದಕ್ಷಿಣ ಭಾರತದ ಉದ್ದವಾಯಿನ ನದಿ ಚಂದ ಸುದೇಕ್ ಪೋಡಾಂಡು ಮಾರೆ ಸವಿತಕ್ಕ ಇತ್ತೆ ನೀರು ಉಂಡು ಗೊತ್ತಾಪುಜಿ ಪನಂದುಲ್ಲೇರು ಸವಿತಕ್ಕ.
ಅಂದ್ ಅಂದ್ ಸವಿತಾಕಿತ್ತೆ ನೀರು ಉಂಡು ಗೊತ್ತಾಪು ಜತೆ ಕರೆಕ್ಟ್ ಪಂಡರಾರು ಅಂದ್ ಅವು ಕರೆಕ್ಟ್ ಚಂದ್ರಾವತಿ ಅಕ್ಕ ಅತ್ತಿಯೇ ಬನಂದಲ್ಲೇರು ಹಾವಿಕ ಅನ್ವಿತಾ ಉಡುಪಿ ವಿಲಾಕ್ಸ್ ಅನ್ವಿತಕ್ಕ ಬಲೆ ಬಲೆ ಇರ್ ಮುರಾಣಿ ಲೈವ್ಗ್ ಬತ್ತಿತ್ತಾರೆ ಐದು ಬಕ್ ಇನಿಯೇ ಬತ್ತನ ಅನ್ವಿತಕ್ಕ ಲೈವ್ಗ್ ಬತ್ತಿನಾಯ್ಕ ಥ್ಯಾಂಕ್ಸ್ ಇರೇಗ್ ಇದೆ ಗೊತ್ತಿತ್ತಿನ ಅಪ್ಪು ತುಳು ಕಿಚನ್ ಆ್ಯಂಡ್ ವಿಲಾಕ್ಸ್ ವೇದಿಕೆಗೆ ಸ್ವಾಗತ ಅನ್ವಿತಕ್ಕ ಹಲೋ ಪನಂದಲ್ಲೇರ್ ಹಾಯ್ ಅನ್ವಿತಕ್ಕ ಎಂಚಲ್ಲರ್ ಒನಸಾಂಡೆ ದಾದಾ ಸ್ಪೆಷಲ್ ಅನ್ವಿತಕ್ಕ ಪನ್ಲೆ ಬೇಗ ಸೂರ್ಣ ನದಿ ಅತ್ತಿ ಸುವರ್ಣ ನದಿ ಮುಲ್ತದೆ ನಮನತ ದಕ್ಷಿಣ ಭಾರತದ ಅತಿ ಉದ್ದವಾದ ನದಿ ನಮನತ್ ಅನ್ವಿತಕ್ಕ ಎಂಚಲ್ಲರ್ ಏನಂದ್ರೆ ಎಂಕ್ಲು ಹುಷಾರುಲ್ಲ ಅನ್ವಿತಕ್ಕ ಇರ ಎಂಚಲ್ಲರ್ ಓಲೇರ್ ಸಿಸ್ಟರ್ ಉಲ್ಲೇರ್ ಮುಲ್ಪನೆ ಉಲ್ಲೆ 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 ಮೂಲೆ ಉಲ್ಲೆ ಸವಿತಕ್ಕ ಹಾಯ್ ಪನಂದಲ್ಲೇರ್ ನಾಗರಾಜನ್ನೆ ಕೋಟ್ಯಾನ್ ಪೂಜಾರಿ ವಿಲಾಕ್ಸ್ ಉಂಡತೆ ಆರ್ ಸವಿತಕ್ಕ ಹಾಯ್ ಪನಂದಲ್ಲೇರ್ ಕೋಟ್ಯಾನ್ ಪೂಜಾರಿ ವಿಲಾಕ್ಸ್ಗೆ ಏರ್ ಪೂರ ಕನೆಕ್ಟ್ ಆತು ಜರ ಆರ್ನ ಚಾನೆಲ್ ಕನೆಕ್ಟ್ ಆಲೆ ಐಡುವಕ್ಕ ಅನ್ವಿತಾ ಉಡುಪಿ ವಿಲಾಕ್ಸ್ ಉಂಡು ಆರ್ನ ಚಾನೆಲ್ ಕನೆಕ್ಟ್ ಆಲೆ ಅನ್ವಿತಾ ವಿಲಾಕ್ಸ್ ಉಡುಪಿ ಕೋಟ್ಯಾನ್ ಪೂಜಾರಿ ಚಾನೆಲ್ಗಳಾಗ ಏರ್ ಕನೆಕ್ಟ್ ಆತು ಜಾರು ಕನೆಕ್ಟ್ ಆವಲ್ಲೆ ಬೊಕ್ಕ ಚಾನೆಲ್ ಇತ್ತನಾಗ್ಲು ಒರಿಯಕೊರಿ ಸಪೋರ್ಟ್ ಮಲ್ತೊನ್ಲೆ ಸಿಸ್ಟರ್ ಹಾಯ್ ಪನಂದುಲ್ಲೇರು ಅನ್ವಿತಕ್ಕ ಹಾಯ್ ಹಾಯ್ ಅರೆಗ್ಲು ಒಂಜಿ ಹಾಯ್ ಪನ್ ಹಾಯ್ ಅಕ್ಕ ಎಂಚೋ ವನಸಾಂಡಕ್ಕೆ ಏನಂದ್ರೆ ವನಸಾಂಡ್ ಅನ್ವಿತಕ್ಕ ಎಂಕ್ಲ ವನಸಾಂಡ್ ಎಂಕ್ಲೆಗ್ ಚಿಕನ್ ಸಾಂಬಾರ್ಲ ಚಿಕನ್ ಕಬಾಬ್ ಇರೇಗ್ ದಾದ ಸ್ಪೆಷಲ್ ನಾಗೇಶ್ ಅನ್ನ ಪಿದಾಡಿರ್ ಬಾಯ್ ಗುಡ್ ನೈಟ್ ಸಿಸ್ಟರ್ ಬ್ರದರ್ ಗುಡ್ ಮಾರ್ನಿಂಗ್ ಸಿಸ್ಟರ್ ಜಿ ಜೈ ಶ್ರೀರಾಮ್ ಪನಂದ್ರೆ ಓಕೆ ನಾಗೇಶ್ ಅನ್ನ ಐತ್ ಬರ್ತ್ ಲೈವ್ ಗತ್ನಾಕ್ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ ಬಾಯ್ ಗುಡ್ ನೈಟ್ ಬಾಯ್ ಇರೇಗ್ಲ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಗುಡ್ ಅನ್ವಿತಕ್ಕ ನಮ್ಮ ಆರಾಮ ಉಲ್ಲ ಬ್ರದರ್ ಪನಂದಲೇರು ಓಕೆ ಅನ್ವಿತಕ್ಕ ಒಂದೇ ಮಾತರಂ ಏರ್ ಬರೆತೀನಿ ಕೇನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಗೊತ್ತುಜಿ ಬಂದೇರು ಅನ್ವಿತಕ್ಕ ಎಂಕ್ ವೆಜ್ ಬ್ರದರ್ ಪನಂದಲ್ಲೇರು ವೆಜ್ಜಿಗೆ ಅನ್ವಿತಕ್ಕ ಒಂದೇ ಮಾತರಂ ಏರು ಬರೆತೀನಿ ಎರೆಗಂಡಲ ಗೊತ್ತುಂಡೆ ಅನ್ವಿತಕ್ಕ ಡನ್ ಓಕೆ ಪನಂದುಲ್ಲೇರು ಅನ್ವಿತಕ್ಕ ಎರೆಗ್ ಕೋಟ್ಯಾನ್ ಪೂಜಾರಿ ಯಾರ್ ಡನ್ ಪನಂದುಲ್ಲೇರು ಚಾನೆಲ್ ಇತ್ನಾಗ್ಲು ಒರಿಯಕೊರಿ ಚಾನೆಲ್ ಕನೆಕ್ಟ್ ಆವಂದಲ್ಲ ಬೊಕ್ಕ ಸಪೋರ್ಟ್ ಐಡಿ ಏರ್ನ ಪೂರ ಉಂಡ ಆಗ್ಲು ಕೋಟ್ಯಾನ್ ಪೂಜಾರಿಗ್ಲ ಬೊಕ್ಕ ಅನ್ವಿತಾ ವಿಲಾಕ್ಸ್ಗ್ಲ ಕನೆಕ್ಟ್ ಆಲೆ ಒರೆ ಸಪೋರ್ಟ್ ಮಲ್ತೊಲ್ಲಿ ರಕ್ಷಿತಕ್ಕ ಪನಂದುಲ್ಲೇರು ಗೋದಾವರಿ ದಕ್ಷಿಣ ಭಾರತದ ನದಿ ಪನಂದುಲ್ಲೇರು ಓ ಗೋದಾವರಿ ಸತೀಶ್ ಅನ್ನ ಪೆನ್ನಡು ಬರೆತಿನಿಗೆ ಒಂದೇ ಮಾತ್ರ ಏರ್ ಬರತ್ತೀನಿ ಕೇಂಡೇರು ಪೆನ್ನಡು ಬರೆತೀನಿ ಪನಂದುಲ್ಲೇರು ಅಂದು ಪೆನ್ನಡು ಬರೆತೀನಿ ಅಂದು ಒಂದೇ ಮಾತ್ರ ಏರ್ ಬರೆತೀನಿ ಪುದಾರು ಚಂದ್ರಾತಿ ಪನಂದುಲ್ಲೇರು ಒಂದೇ ಮಾತರಂ ಅವು ಗೊತ್ತಿಜ್ಜಿ ಅವು ಯಾನತೆ ಪನಂದುಲ್ಲೇರು ಗೊತ್ತಿಜ್ಜಿ ಯಾನತೆ ಅವು ಚಂದ್ರಾತಿ ಅಕ್ಕ ಬರೆತೀನಿ ಒಂದೇ ಮಾತರಂ ಒಂದೇ ಮಾತರಂ ಬರೆದದ್ದು ಬಂಕಿಂ ಚಂದ ಚಟರ್ಜಿ ಪನಂದುಲ್ಲೇರು ಅನ್ವಿತಕ್ಕ ಅಂದೆ ರಕ್ಷಿತಕ್ಕ ಬಂಕಿಂ ಚಂದ್ರ ಚಟರ್ಜಿ ಆರ್ ಬರೆತೀನಿ ಪನಂದುಲ್ಲೇರು ರಕ್ಷಿತಕ್ಕ ಆನ್ಸರ್ ರೈಟ್ ಆನ್ಸರ ರಾಂಗ್ ಆನ್ಸರ ದಾದಂದು ಪನ್ಲೆ ರಕ್ಷಿತಕ್ಕ ಸವಿತಕ್ಕ ಡನ್ ಪಂಡೇರು ಅನ್ವಿತಕ್ಕ ಒಂದೇ ಮಾತರಂ ಬರೆತೀನಿ ಬಂಕಿಂ ಚಂದ್ರ ಚಟರ್ಜಿಗೆ ಚಂದ್ರಾತ್ಯ ಕಂದಿಯೇ ಗೋದಾವರಿ ನದಿ ಪನಂದುಲ್ಲೇರು ಗೋದಾವರಿ ಸರಿಯಾ ದಕ್ಷಿಣ ಭಾರತದ ಅತಿ ಉದ್ದವಾದ ನದಿ ಗೋದಾವರಿ ನದಿಗೆ ಸರಿಗೆ ಸತೀಶನ್ನೆ ಆರೆ ಅಂದು ಚಂದ್ರಾವತಿ ಅಕ್ಕ ಪನಂದುಲ್ಲೇರು ರಕ್ಷಿತಕ್ಕ ಬಂಕಿಂ ಚಂದ್ರ ಚಟರ್ಜಿ ಬರೆತಿನಿಗೆ ಅಂದೆ ಉಲ್ಲಾರ ದಾದ ಆನ್ಸರ್ ಅವು ಕರೆಕ್ಟಾ ರಾಂಗ ಪನ್ಲೆ ಬೇಗ ಅನ್ವಿತಕ್ಕ ಕರೆಕ್ಟ್ ಆನ್ಸರ್ ಇರ್ ನವೇ ರೈಟ್ ಅನ್ವಿತಕ್ಕ ಇರ್ನ ಆನ್ಸರ್ ಕರೆಕ್ಟ್ ಒಂದೇ ಮಾತರಂ ಬರೆತೀನಿ ಬಂಕಿಂ ಚಂದ್ರ ಚಟರ್ಜಿ ಅನ್ವಿತಕ್ಕ ಇರ್ನ ಆನ್ಸರ್ ರೈಟ್ ಆನ್ಸರ್ ರಕ್ಷಿತಕ್ಕ ಅನ್ವಿತಕ್ಕನ ಆನ್ಸರ್ ಕರೆಕ್ಟ್ ಅತೆ ಒಂದೇ ಮಾತರಂಗ್ ಕೋಡೆಗೆ ತೋರ್ಸಂಡು ಎರಡಲ್ ಮಲ್ಲೆ ಅನ್ವಿತಕ್ಕ ತೆಲ್ತೊಂದುಲ್ಲೇರು ರಕ್ಷಿತಕ್ಕಲ ಚಂದ್ರಾವತಿ ಅಕ್ಕಲ ಬುಡ್ದು
ರಕ್ಷಿತಕ್ಕಲ ಚಂದ್ರಾವತಿ ಅಕ್ಕಲ ಬುಡ್ದು ಬೊಕ್ಕದಕ್ಲ ಪಲ್ಲೆ ಒಂದೇ ಮಾತರಮ್ಗೂ ಏತು ವರ್ಷ ಆಂಡ್ ಓದುಲೆ ಅನ್ನಪ್ಪ ನಂದುಲೇರು ಅನ್ವಿತ ಅಕ್ಕ. ರಕ್ಷಿತಾ ಸಿಸ್ಟರ್ ಪನಂದುಲೇರು ಅನ್ವಿತ ಅಕ್ಕ. ರಕ್ಷಿತ ಅಕ್ಕಲ ಚಂದ್ರಾವತಿ ಅಕ್ಕ ಅನ್ವಿತ ಅಕ್ಕಗಲ ಗೊತ್ತಿಪ್ಪು ಒಂದೇ ಮಾತರಮ್ಗೂ ಏತು ವರ್ಷ ಆಂಡ್. 4 ಜನ ಉಲ್ಲೇರು ಚಾನೆಲ್ ಕನೆಕ್ಟ್ ಆಲೆ ಬೊಕ ವಿಡಿಯೋ ಗೊಂಜಿ ಕಮೆಂಟ್ ಪಾಡ್ದಿಪ್ಲೆವೆ ಇರ್ನ ಚಾನೆಲ್ ನಾಡಿ ಅಮ್ರಾನ್ ತಿಕ್ಕಿಜಿ. ಸತೀಶ್ ಅಣ್ಣ ಯಾನ್ ಜಾಸ್ತಿ ಸಾಲೆಗ್ ಪೋತುಜ ಐಕ್ ಬರೀಟ್ ಕೆಬಿ ಕೊರ್ಪುನ ಪನಂದುಲ್ಲೇರು. ಕೆಬಿ ಕೊರಡ್ಚಿ ಸತೀಶ್ ಅಣ್ಣ ಕೆಬಿ ಕಟ್ಟು ಮಲ್ಪೆದುಲೆ. ಸತೀಶ್ ಅಣ್ಣ ಇರ್ನ ಕೆಬಿ ಕಟ್ಟು ಮಲ್ಪೆ ಅಂಗ್ ಕೋಡೆ ಬನ್ನಿ ಆತೆ ಕೆಬಿ ಕೊರಡ್ಚಿಂದು. ಕೆಬಿ ಬೊರ್ಚಿ ಮಂಡಲ ಕೆಬಿ ಕೊರ್ಪುನಿ ಮಾರ್ರೆ. ಒಂದೇ ಮಾತ್ರ ನಮ್ಗೆ ಏತು ವರ್ಷ ಅಂಡಿಯೇ ಎರೇನಾಲ್ ಗೊತ್ತುಂಡ ಚಂದ್ರಾವತಿ ಅಕ್ಕನ್ಲ ರಕ್ಷಿತ ಅಕ್ಕನ್ಲ ಬುಡ್ದು ಬೊಕ್ಕ ಎರೆಲ್ಲ ಗೊತ್ತಿತ್ತುಂಡ ಪನ್ಲೆ ಎನ್ನ ವಯಸ್ಸುಗೆ ಏನುಂಡೆ ಎಜ್ಜ ಮಾರ್ರೆ. ಸತೀಶ್ ಅಣ್ಣ ಎಲ್ಪತ್ತಾಜಿ ಬನಂದುಲ್ಲೇರು. ನೋ ರಾಂಗ್ ಆನ್ಸರ್. ಒಂದೇ ಮಾತರಮ್ಗೆ ಏತು ವರ್ಷ ಆಂಡ್. ಒಂದೇ ಮಾತರಂ ಬರೆತೀನಿ ಬಂಕಿಮ್ ಚಂದ್ರ ಚಟರ್ಜಿ ಆರು ಒಂದೇ ಮಾತರಂ ಬರೆದು ಏತು ವರ್ಷ ಆಂಡ್. ಎಲ್ಪತ್ತಾಜಿ ರಾಂಗ್ ಆನ್ಸರ್. ಒಂದೇ ಮಾತರಮ್ಗೆ ಏತು ವರ್ಷ ಆಂಡ್. ಎರೆ ಗೊತ್ತುಂಡು ಕರೆಕ್ಟ್ ಆನ್ಸರ್. ಒಂದೇ ಮಾತರಮ್ಗೆ ಏತು ವರ್ಷ ಆಂಡ್. ಒಂದೇ ಮಾತರಂ ಬರೆತೀನಿ ಬಂಕಿಮ್ ಚಂದ್ರ ಚಟರ್ಜಿ ಅತೆ ಏತು ವರ್ಷ ಆಂಡ್ ಐಕ್. ಒಂದೇ ಮಾತರಮ್ಗೆ ಏತು ವರ್ಷ ಆಂಡ್. ನಂಬರ್ ಇತ್ತು ಕೊಡ್ಲಿಕ್ಕೆ ಇಲ್ಲ. ಅನಿತಕ್ಕ ಪನಂದುಲ್ಲೇರು ರೈಟರ್ 1882 ಫಸ್ಟ್ ಪಬ್ಲಿಷ್ ಆತಿನ ಬ್ರದರ್. ಐತ ಪ್ರಕಾರ 143 ಇಯರ್ಸ್. ಕರೆಕ್ಟ್ ಗೊತ್ತುಜ್ಜಿ. ರಾಂಗ್ ಆನ್ಸರ್ ಅನಿತಕ್ಕವು. ರಾಂಗ್ ಆನ್ಸರ್ ಅನಿತಕ್ಕ 143 ಅತ್ ರಾಂಗ್ ಆನ್ಸರ್. ಇಡೀ ವಿಶ್ವದಲ್ಲಿ ಅತಿ ಉದ್ದವಾದ ನದಿ ಯಾವುದು? ಓ ರಕ್ಷಿತಕ್ಕ ಇರು ನದಿಟ್ಟೇ ಉಲ್ಲಾರ ರಕ್ಷಿತಕ್ಕ ಇರು ಇನ್ನ ಗಾಲ ಪಾಡಂದುಲ್ಲಾರೆ ನದಿಟ್ಟು ರಕ್ಷಿತಕ್ಕ ಎಕಡೆ నుంచి ನದಿತ್ತಾನೇ ಉಂಡು. ವರ್ಷ ಅಂಡು ಒಂದೇ ಮಾತರಮ್ಗು. ಅನಿತಕ್ಕ 100 ವರ್ಷ ಕರೆಕ್ಟ್ ಅವೇ. ಕೋಡೆಗು 100 ವರ್ಷ ಆಂಡ್ ಒಂದೇ ಮಾತರಮ್ಗು ಕರೆಕ್ಟ್ ಆನ್ಸರ್. ರಕ್ಷಿತಕ್ಕ ನದಿ ಸುಮಾರು ಉಂಡು ಪನ್ಲೆ ಪನಂದುಲ್ಲೇರು.
ವಿಶ್ವಡು ಇಡೀ ವಿಶ್ವದಲ್ಲಿ ಅತಿ ಉದ್ದವಾದ ನದಿ ಯಾವುದು? ವಿಶ್ವಡು ಓ ದೇವರೇನೆ. ఓడిపోతుందని చెప్తున్నావు. ಯಾನ್ ಕ್ವಿಜ್ಡ್ ಫಸ್ಟ್ ಪ್ಲೇಸ್ ಬೈ ದ ಸ್ಕೂಲ್ಡು ಪನೊಂದುಲ್ಲೆರ್. ಆರ್ ಕ್ವಿಜ್ಡ್ ಫಸ್ಟ್ ಗೆ ಮಾರ ರಕ್ಷಿತಕ್ಕ ಬೊಕ್ಕ ಈರ್ನ ಕ್ವಶನ್ಗೆ ಎಂಕ್ಲು ಒಡೆ ಆನ್ಸರ್ ಕೊರ್ಪಿನಿ. ಅನ್ವಿತಕ್ಕ ಗೊತ್ತುಂಡೆ ವಿಶ್ವಡು ಅತಿ ಉದ್ದವಾಯಿನ ನದಿ ಒಂದು ಗೊತ್ತುಂಡೆ ರೇಗ್. ಕಷ್ಟ ಕಷ್ಟ ಕ್ವಶನ್ ಹಾ, ವಿಶ್ವಡು ಅತಿ ಉದ್ದವಾಯಿನ ನದಿ ಬಂಗಾಳ ಕೊಲ್ಲಿ. ಅನಿತಕ್ಕ ಗೊತ್ತಿತ್ತುಂಡೆ ನುತ್ತೈವ ಗೊತ್ತಿತ್ತುಂಡು ಬ್ರದರ್. ಯಾನ್ ಪಬ್ಲಿಷ್ ಆತಿನೈಕ್ ಅಂಚ ಪನ್ನಿ ಅಂದೆ. ಓಕೆ ಓಕೆ ಅವು ಕೋಡೆ ಕಾಯ್ನತೆ ಕೋಡೆ ಬತ್ತಿತ್ನತೆ ಒಂದು ನೆನ್ಪಿತ್ನವೆ ನಾನೊಂದು ಕೇಂದು ಬುಣ್ಣಿ ಅನ್ವಿತಕ್ಕ ಅವಿ ಕೋಡೆ ಅತ್ತೆ ಒಂದೇ ಮಾತರ ನಮ್ಗೆ ನುತ್ತೈ ವರ್ಷ ಆನಂದ್ ಇತ್ತನತೆ ಕೋಡೆಗ್ ಅಂಚ ಅವೇನು ಪನ್ನಿ ಎಂಕಲ ಗೊತ್ತಿತ್ತು ಜಿ. ಈ ರೀತಿ 1882 ಏನ ಬನ್ನಿ. 1882 ಫಸ್ಟ್ ಪಬ್ಲಿಷ್ ಆತೀನಿ ಬ್ರದರ್ ಬಂಡಾರ. ಐತ ಪ್ರಕಾರ 143 ಇಯರ್ಸ್. ನೈಲ್ ಮತ್ತು ಅಮೆಜಾನ್. ರಕ್ಷಿತ ಕರೆಕ್ಟ್ ಆನ್ಸರ. ವಿಶ್ವದ ಅತಿ ಉದ್ದವಾಯಿನ ನದಿ ನೈಲ್ ಬೊಕ್ಕ ಅಮೆಜಾನ್ಗೆ. ಬಂಗಾಳ ಕೊಲ್ಲಿ ಸಮುದ್ರ ಅತೆ ಇರೆರ್ಜಿ. ರಕ್ಷಿತಕ್ಕ ಅಂದ ಬಂಗಾಳ ಕೊಲ್ಲಿ ಸಮುದ್ರ ಇತ್ತೆ ಅಮೆಜಾನ್ಲ ನೈಲ್ ಅತೆ ಕರೆಕ್ಟ್ ಆನ್ಸರ. ಬಸ್ ಗ್ಯಾಲರಿ ಬತ್ತೇರು. ಬಸ್ ಗ್ಯಾಲರಿ ಹಾಯ್ ಹಾಯ್ ಬಸ್ ಗ್ಯಾಲರಿ ದೇರ್ ಬಸ್ ಗ್ಯಾಲರಿ ನಾನು ಏಮ್ದಾದೆ ಎಂಕೊಂಜಿ ಸಪೋರ್ಟ್ ಮಲ್ಪಿ ಪನಂದುಲ್ಲೇರು ಬಸ್ ಗ್ಯಾಲರಿ. ಹಾಯ್ ಹಾಯ್ ಬಸ್ ಗ್ಯಾಲರಿ ಇರ್ನ ಪುದರ್ದಾದೆ ಪನ್ಲೆ ಬಸ್ ಗ್ಯಾಲರಿ ಇರ್ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಬಸ್ ಗ್ಯಾಲರಿ. ಎಂಕಲ್ನ ಅಪ್ಪು ತುಳು ಕಿಚನ್ ಆ್ಯಂಡ್ ವಿಲಾಗ್ಸ್ಗೆ ಬರ್ತಿನೈಕ್ ಮಸ್ತ್ ಟ್ಯಾಂಕ್ಸ್ ಇರೇಗ್ ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ ಇರ್ನ ಪುದರ್ದಾದ ಪನ್ಲೆ. ಅನ್ವಿತಕ್ಕ ತೆಲ್ತೊಂದುಲ್ಲೆ ರಕ್ಷಿತಕ್ಕ ಅನ್ವಿತಾ ಫಸ್ಟ್ ಆನ್ಸರ್ ಕರೆಕ್ಟ್ ಕಂಗ್ರಾಟ್ಸ್ ಪನೊಂದುಲ್ಲೆರ್. ಅನ್ವಿತಕ್ಕಲ ಕ್ವಿಜ್ಡ್ ಅಂತೆ ತುಂಬಿ ಇಪ್ಪೊಡು. ಶರಣ ಶರಣ್ ಗೊಂಜಿ ಬ್ಲೂ ಕೊರ್ಕವೇ ಶರಣ್ಯ. ಶರಣ್ ಬ್ರದರ್ ಬ್ಲೂ ಕೊರಿಯವೇ. ಏರ್ಪುರ ಲೈವ್ ಉಳ್ಳಾರು ಬಸ್ ಗ್ಯಾಲರಿ 2019 ಬಸ್ ಗ್ಯಾಲರಿ ಒಂಜಿ ಕನೆಕ್ಟ್ ಆಲೆ ಯಾರ್ನ ಚಾನೆಲ್ಗಳ ಕನೆಕ್ಟ್ ಆದ ಒಂಜಿ ಸಪೋರ್ಟ್ ಮಲ್ಪುಲಾರೆ. ಅನ್ವಿತಕ್ಕ ಬಸ್ ಗ್ಯಾಲರಿ ಚಾನೆಲ್ ಉಂಡತೆ ಬಸ್ ಗ್ಯಾಲರಿ 19 ಅರೆಗ್ಲ ಚಾರ್ನ ಚಾನೆಲ್ ಕನೆಕ್ಟ್ ಆಲೆ ಅರೆಗ್ಲ ಸಪೋರ್ಟ್ ಮಲ್ಪುಲೆ. ಏರ್ಪುರ ಲೈವ್ ಉಳ್ಳಾರು ಬಸ್ ಗ್ಯಾಲರಿ 19 ಒಂಜಿ ಸಪೋರ್ಟ್ ಮಲ್ಪುಲೆ ಆರ್ನ ಚಾನೆಲ್ ಕನೆಕ್ಟ್ ಆಲೆ ಬಸ್ ಗ್ಯಾಲರಿ ಹಾಪನೊಂದುಲ್ಲೇರು. ಕರೆಕ್ಟ್ ಆನ್ಸರ್ ಅನ್ವಿತಕ್ಕ. ಇರ್ಲ ರಕ್ಷಿತಕ್ಕ ಲೆಕ್ಕನೆ ಕ್ವಿಜ್ಡ್ ಫಸ್ಟ್ ಉಳ್ಳಾರತೆ ನನ್ನದೆಲ್ಲ ಕ್ವಶನ್ ಎತ್ತನಕೇನ್ಲೆ ನಿಗಲ್ 2 ಜನ ಕ್ವಿಜ್ಡ್ ಇತ್ತಾರೆ ఇప్పుడు ಅಂಚಾದ ಆನ್ಸರ್ ಅರೆಗ್ ಗೊತ್ತುಂಡು ಮಾರ್ರೆ. ಯಾನ್ ಟೀಚರ್ ಓ ಇರ್ ಟೀಚರಾ ಅಂಚಂದಾಲ ಕ್ವಶನ್ ಇತ್ತಡ ಇರ್ಡನಕೇನೋಲಿ. ಅನ್ವಿತಕ್ಕ ಎಂಕಲ್ನ ಚಾನೆಲ್ ಗೊಂಜಿ ವಿಡಿಯೋ ಗೊಂಜಿ ಕಮೆಂಟ್ ಪಾಡ್ದಿಪ್ಪಿಲವೆ ಇಜಿಂಡ ಇರ್ನ ಚಾನೆಲ್ ತಿಕ್ಕುಜಿ ಮಾರ್ರೆ. ತೂತನ ಚಾನೆಲ್ ನಂಗೆ ಗೊತ್ತುಜಿ ಕಮೆಂಟ್ ಪಾಡ್ದಾರ ಅಮ್ಮುರಾಣಿ ದಾದ ಅಂದ್ಲ ಗೊತ್ತುಜಿ ಕಮೆಂಟ್ ಪಾಡ್ದಿಜಾರ ಅಂದಿರು. ಇರ ಓಲ್ಡ್ ಟೀಚರ್ ವೈಟ್ ಟೀಚರ್ ಪಂಡ ಹೈಸ್ಕೂಲ ಪ್ರೈಮರಿ ಸ್ಕೂಲ ಕಾಲೇಜ ವೈಟ್ ಅನ್ವಿತಕ್ಕ ಕಂಪ್ಯೂಟರ್ ಕ್ಲಾಸ್ ದ ಟೀಚರ್ ಯಾನ್ ಬಟ್ ಇತ್ತೆಚೂರು ಹೆಲ್ತ್ ಇಶ್ಯೂಡು ಇಲ್ಲಡು ಉಲ್ಲೆ ದಾದೆ ಹೆಲ್ತ್ ಇಶ್ಯೂ ದಾದೆ ಪ್ರಾಬ್ಲಮ್ ಅನ್ವಿತಕ್ಕ. ಬಸ್ ಗ್ಯಾಲರಿ ಉಲ್ಲಾರೆ ಇರ್ನ ವನಸಾಂಡ ಶರಣ್ ಬ್ರದರ್ ದಾದಾ ಸ್ಪೆಷಲ್ ದಾದಾ ಹೆಲ್ತ್ ಇಶ್ಯೂ ಅನ್ವಿತಕ್ಕ.
ಇರೋಲ್ ಉಡುಪಿಡೆ ಟೀಚರ್ ರಕ್ಷಿತಕ್ಕ ಉಲ್ಲಾರ ಚಂದ್ರಾವತಿ ಅಕ್ಕ ಉಲ್ಲಾರ ಏರು ಉಲ್ಲಾರು ಶರೀಫನ್ನೆ ಹಾಯ್ ಪನಂದುಲ್ಲೇರು ಶರೀಫನ್ನೆ ಎಕಡೆ ಹಾಯ್ ಪನಂದುಲ್ಲೇರು ಶರೀಫನ್ನಾಗ ಎನ್ನ ವಾಯ್ಸಕ್ಕೆ ಏನುಂಡ ಇಜ್ಜ ಗೊತ್ತು ಶರೀಫನ್ನ ಕಮೆಂಟ್ ಮಾಡಲಿ ಪಾತಿರ್ಲಿ ಶರೀಫನ್ನ ಯಾರಲ್ಲ ಕ್ವಶನ್ ಕೇಂದ್ರಲ್ಲಿ ಕ್ವಶನ್ ಪೂರ ಬಸ್ಸಿಗೆ ಅಲ್ಲಾರಿ ಉಲ್ಲಾರ ಇಜ್ಜರ ಅಂದ್ರೆ 2 ಕಮೆಂಟ್ ಮಾಡಿದ್ವಿ ಅನ್ವಿತಕ್ಕ ಉಲ್ಲಾರ ಮೂಜಿ ಜನ ಉಲ್ಲಾರತ್ತೆ ಕೆಬಿಕೋರ್ ಹೊಡ್ಚಿ ಕಮೆಂಟ್ ಮಲ್ಪ್ಲೆ ಶರಣ್ ಬ್ರದರ್ ಲೈವ್ ಕೊಂಚ ಲೈಕ್ ಕೊರ್ಲೇವೆ ಮಣಿಪಾಲ್ ಕಂಪ್ಯೂಟರ್ ಅಕಾಡೆಮಿ ಇನ್ಸ್ಟಿಟ್ಯೂಟ್ ಐಟಿಪ್ನೇ ಓಕೆ ಓಕೆ ಅನ್ವಿತಕ್ಕ ವಿಡಿಯೋ ಕೊಂಚ ಕಮೆಂಟ್ ಮಾಡ್ದಿಪ್ಲೇವೆ ಅರೆ ಕೇಂದುಜ್ಜಿ ಕೇಂದುಜ್ಜಿ ಇಪ್ಪೊಡಿ ಪ್ರಾಬ್ಲಮ್ ದಾಲ ಇಜ್ಜಿ ಬುಡ್ಲೆ ಇತ್ತೆಸ ಹುಷಾರುಲ್ಲೆ ಪನೊಂದುಲ್ಲೇರು ಹುಷಾರುಲ್ಲೆ ಬ್ರದರ್ ಪನೊಂದುಲ್ಲೇರು ಓಕೆ ಓಕೆ ಅನ್ವಿತಕ್ಕ ಓಕೆ ಬೇರೆ ಯಾನ್ ನಾನ ಎಲ್ಲ ತಿಕ್ಕುವೆ ಸಿಸ್ಟರ್ ಅಂಡ್ ಬ್ರದರ್ ಟೇಕ್ ಕೇರ್ ಗುಡ್ ನೈಟ್ ಪನಂದ್ರೆ ಓಕೆ ಓಕೆ ಅನ್ವಿತಕ್ಕ ಲೈವ್ ಗೊತ್ನಾಕ್ ಮಸ್ತ್ ಟ್ಯಾಂಕ್ಸ್ ಇರೇಗ್ ಬಾಯ್ ಗುಡ್ ನೈಟ್ ಇರೇಗ್ಲ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ರಕ್ಷಿತಾ ಸಿಸ್ಟರ್ ಟೇಕ್ ಬಾಯ್ ಪನಂದ್ಲೆ ಟೇಕ್ ಕೇರ್ ಬಾಯ್ ಪನ ರಕ್ಷಿತಕ್ಕ ಉಲ್ಲಾರೆ ಅನ್ವಿತಕ್ಕ ಇರೇಗ್ ಗುಡ್ ನೈಟ್ ಟೇಕ್ ಕೇರ್ ಬಾಯ್ ಪನಂದುಲ್ಲೇರ್ ಅರೆಗ್ಲೊಂಜಿ ಬಾಯ್ ಪಂಡದ್ ಬಿಡ್ಲೆ ಗುಡ್ ನೈಟ್ ಪಂಡದ್ ಬಿಡ್ಲೆ ಅವೇ ರಕ್ಷಿತಕ್ಕ ಕಮೆಂಟ್ ಮಾಡ್ದಿ ಅರ್ ಕುಡಂಜಿ ಕ್ವಿಜ್ ನಾಟ್ರ ಪೋತೆರ್ ಇಪ್ಪು ಇಜ್ಜರಂದಿ ಏರ್ಲ ಇಜ್ಜಿರಿ ದೂರ ಬೀರು ಪೂರ ಗಂಟೆ ಆಯ್ತಂಡಿ 9:20 9 ಪೂರ ಭಾರಿ ಗಮ್ಮತ್ತುಂಡು ಅಂತವಳು ಪಟಾಂಡ್ ಏನಂದು ಗರ್ನಲ್ಗೆ ಏನಂದು ಭಾರತದ ಮೊದಲ ಮಹಿಳಾ ಶಿಕ್ಷಕಿ ಯಾರು ಟೀಚರ್ ಇತ್ತನಲ್ಲ ಪೋಯರು ರಕ್ಷಿತಕ್ಕಕ್ಕೆ ಏನಂದ್ಲೇರು ಭಾರತದ ಮೊದಲ ಮಹಿಳಾ ಶಿಕ್ಷಕಿ ಯಾರು ಚಂದ್ರಾವತಿ ಅಕ್ಕತೆ ಭಾರತದ ಮೊದಲ ಮಹಿಳಾ ಶಿಕ್ಷಕಿ ಚಂದ್ರಾವತಿ ಅಕ್ಕ ರಕ್ಷಿತಕ್ಕ ಕರೆಕ್ಟ್ ಆನ್ಸರ್ ಭಾರತದ ಮೊದಲ ಮಹಿಳಾ ಶಿಕ್ಷಕಿ ಚಂದ್ರಾವತಿ ಅಕ್ಕ ಚಂದ್ರಾವತಿ ಟೀಚರ್ ಅತ್ತೆ ಎಂಗ್ಳಿಗೆ ಎಂಕಲ ಊರ್ದಾನೆ ಗೊತ್ತು ಜೀರ್ ಭಾರತದ ಕೇಂಡರ್ ದಾದಂದ್ ಪನ್ಪುನಿ ರಕ್ಷಿತಕ್ಕ ಬಾನಂದಲ್ಲೇರಿ ಏರ್ಲೆಜ್ಜೇರಿ ಯಾನ್ ಏರೆಗ್ ಕೇನ್ ಕ್ವಶನ್ ಮರ್ಯಾದಿ ಇಜ್ಜಿ ಮಾರ್ರೆ ಬಾನಂದಲ್ಲೇರಿ ಓ ಯಾನುಲ್ಲೆ ಎಂಕುಲುಲ್ಲ ರಡ್ಜಾನ
ಸತೀಶನೆಲ್ಲ ಪೋಯಿರ ಅಂದ್ ಸತೀಶನ ಇಜ್ಜೇರು ಪನಂದೆನೆ ಪೋಯರು ರಕ್ಷಿತಕ್ಕ. ಏರ್ಲ ಇಜ್ಜೇರು ಆರ್ ಪಂಡೇರ್ ಅಕ್ಕ ಟೀಚರ್ ಅಕ್ಕ ಹ್ಮ್ ಲಾರ್ಲ ಟೀಚರ್ಗೆ ಆತ ಏರ್ಲೆಜ್ಜರ್ ಯಾನ್ ಎರೆಗಕ್ಕೇನು ಕ್ವಶನ್ ಮರ್ಯಾದೆ ಇಜ್ಜಿ ಮಾರ್ರೆ ಅಂತ. ಸತೀಶನ್ನೆ ಪೋಯಿರ ಅಂದ್ ಬರ್ಚಂಕ್ ಕ್ವಶನ್ ಈರ್ನ ಕ್ವಶನ್ ಗುಂಡತ್ ಏರ್ಲ ಉಂತಿಜೇರ್ ರಕ್ಷಿತಕ್ಕ ಪೂರ ಪೋಯಿರು ಅಕ್ಲೆ ಮಂಡೆ ಪೂರ ಹಾಳಾದ್ ಪೋಂಡು. ಬತ್ತೇರು 2 ಜನ ಉಳ್ಳೇರು. ಅವು ಭಾರತದ ಮೊದಲ ಮಹಿಳಾ ಶಿಕ್ಷಕಿ ಚಂದ್ರಾವತಿ ಅಕ್ಕತೆ. ಚಂದ್ರಾವತಿ ಟೀಚರ್ ಅವು. ಕ್ವಶನ್ ಲಾಯ್ಕಂಡಿ ಅರೆಂಜ್ ಯೂಟ್ಯೂಬ್ ಮಲ್ಪೊಲಿ ಎಡೆಡ್ಡೆ ಪಾಯಿಂಟ್ ಗೊತ್ತ ರಕ್ಷಿತ ಅಕ್ಕ ತೆಲ್ತೊಂದುಲ್ಲ ಇರ್ಕುಟ. ಹಾಳು ಹತ್ತು ಮಾರ್ರೆ ಅಂತಕ ಒಣಕ ಒಬ್ಬ ಬಲ್ಲೆ ಸರಿ ಹಾಕೊಂಡು ಏರೆ ಏರಂದೆ ಗೊತ್ತುಜಿ ಮಾರೆ ಮಹಿಳಾ ಶಿಕ್ಷಕಿ ಇಂದಿರಾ ಗಾಂಧಿ. ಎಂಚಿನಿ ಓಟುಡುಂದಿನಾಗಲ್ಲ ಆರು ಓಟುಡುಂದಿನಾಗಲಿ ಕೇಂದ್ರ ಏನು ಏನೇನು ಇಂದಿರಾ ಗಾಂಧಿ ಸೋನಿಯಾ ಗಾಂಧಿ ಬುರ್ಲ ಗಾಂಧಿ ನಾಗಲಿ ಎಂಕ ಆನ್ಸರೇ ಗೊತ್ತುಜಿ ಮಾರೆ. ಸತ್ಸನ್ನೆ ಪೋಯಿರು ಏನಾದ್ರು ಅಂದ ಆನ್ಸರ್ ಕೊಂಟ್ನ ಬೇಲೆ ಅಂದು ಛೇ ಮೇರ್ನ ಆನ್ಸರ್ ಏರ್ಲ ಇಜ್ಜೇರತ ಮಾರೆ ಲೈವ್ ಆನ್ಸರ್ ಅತ್ತಿ ಕ್ವಶನ್ ಆರು ಗುಡ್ಡೆ ಹಿಡ್ಸಿದ್ ಇಲ್ಲಗೆ ಬಲ್ತೇರ ಅಂದ್ ಸತೀಶ್ ಅನ್ನೆ ಆನ್ಸರ್ ಪನ ರಾಯ್ ಜತ್ತೆ ಇಂಕ್ಲ ಕ್ವಶನ್ ಪೂರ ಕೇಂದ್ ಆರು ಏರಿ ಅಕಲ್ ರಾಜಕೀಯಡ್ ಮಾತ್ರ ಇಪ್ಪುನಿ ಪನೊಂದುಲ್ಲೆ ಗೊತ್ತುಂಡು ಮಾರೆ ಎಂಕ್ಲ ಯಾನೊಂಜಿ ಬಾಯಿಗೆ ಬತ್ನ ಪನ್ನಿ ಈ ಒಂಜಿ ಮಾರೆ ಕೆಪ್ಪು ಮುಪ್ಪುದಾಲ್ ಕೆಪ್ಪು ಮುಪ್ಪುದಾರ್ ಬೈದು ಜೆರಿಯ ಸರೋಜಕ್ಕ ಸಾವಿತ್ರಿ ಬಾಯಿ ಪುಲೆ ಅಂದ ಹೆಂಗ್ ಗೊತ್ತಿತ್ತು ಮಾರೆ ಶೇ ಅಯ್ಯೋ ಚೂರ್ ಮಿಸ್ಟೇಕ್ ಆಂಡ್ ಮಾರೆ ಹಂಗೆ ಗೊತ್ತಿತ್ತು ഞാനೊಂಚೂರು ಮರ್ಲು ಕಟ್ಟಿನ ಜಾಸ್ತಿ ಆಂಡ್ ಚೆಕ್ ಒಂಜಾಣಲ ಆನ್ಸರ್ ಕೊಡ್ತೀವಿ ಆತ ಕರೆಕ್ಟ್ ಛೇ ಜಿಬೇದಕ್ಕ ಬರ್ತೇರು ವನಸ ಅಂಡ್ ಚಿಕನ್ ಗ್ರೀನ್ ಮಸಾಲೆ ಬೊಕ್ಕ ಉರ್ದು ದೋಸೆ ಓ ಒಂದೇ ವನಸ ಅಂಡ್ ಚಿಕನ್ ಗ್ರೀನ್ ಮಸಾಲೆ ಬೊಕ್ಕ ಉರ್ದುದ ದೋಸೆ ಪನೊಂದುಲ್ಲೆರ್ ಜಿಬೇದಕ್ಕ ಅವು ದೋಸೆ ಎಲ್ಲೆಗ್ ದೀಲೇವಿ ಎಲ್ಲ ಎಂಕುಲು ಬತ್ತಂಡಲ್ಲ ಸಂಡೆ ಅತ್ತೆ ಅವು ಚಿಕನ್ ಗ್ರೀನ್ ಮಸಾಲೆ ಎಲ್ಲ ದೀಲೆ ಬೊಕ್ಕೊಂಜಿ 4 ಉರ್ದುದ ದೋಸೆ ಎಲ್ಲ ದೀಲೆ ಎಂಕ್ಲೆಲ್ಲ ಬರ್ಪಾವೆ ಅವು ಯಾನ್ ಪನ್ನಾಗ ಗೊತ್ತಾಯಿನಿ ಅಂದ್ ರಕ್ಷಿತಕ್ಕ ನಾನ ಎಲ್ಲಕೇನುವೆ ಪನೊಂದುಲೆ ರಕ್ಷಿತಕ್ಕ ಈರ್ನ ಅದೆಲ್ಲ ಕ್ವಿಜ್ ದಾಲೆತ್ತಿನ ಒಂಜಿ ಐಟ್ ಇನ್ಸ್ಟಾಗ್ರಾಮ್ ಪಾಡ್ದು ಬುಲ್ಲೆ ಒಂಜಿ ನಾಲಾಯಿನ ಕ್ವಿಜ್ಜಿನ್ ಅವೇ ರಕ್ಷಿತಕ್ಕ ಇನ್ಸ್ಟಾಗ್ರಾಮ್ ಒಂಜಿ ನಲಾಯಿನ ಕ್ವಿಜ್ಜಿನ ಒಂಜಿ 10 ಕ್ವಿಜ್ ಪಾಡ್ದು ಒಂಜಿ ಆನ್ಸರ್ ಪಾಡ್ದು ಬುಲ್ಲೆವಿ ಒಂದು ಇರೆಗ್ ಗೊತ್ತಿತ್ತುನ ಬೊಕದಾಲೆರೆಗ್ ಒಂಜಿ ಕಿರು ಕಾಣಿಕೆ ಕೊರ್ಕ ಪೂರಕ್ಲ ಇಲ್ಲ ಬೊಪ್ಪರೆ ಕಿರುಕಾಣಿಕೆ ಕೊರ್ಪ ಅಯ್ಯೋ ದೇವ ಅವೇ ರಕ್ಷಿತಕ್ಕ ಕೇಂಡ ಅರ್ಥ ಉಳ್ಳೇರಿಜ್ಜ ಗೊತ್ತು ಜದ 2 ಜನ ಉಳ್ಳೇರು ಏರು ಉಳ್ಳೇರು ಗೊತ್ತುಜ್ಜಿ ಜಿಬೇದಕ್ಕ ಬನೊಂದುಲ್ಲೆರ್ ಎಂಕ್ ಎಲ್ಲೆ ಕೊದನೆ ಸುಕ್ಕ ಮಲ್ಪೊಡು ಅಕ್ಕ
ಈರು ಮುರಾಣಿ ಮಲ್ತಾರತ ಅಂಚ ಮಲ್ಪೊಡು ಸುಕ್ಕ ಪನೊಂದುಲ್ಲೆರ್. ಓ ಅಂದೆ ಮಲ್ಪಲೆ ಮಲ್ಪಲೆ ಸೂಪರ್ ಆಪುಂಡು. ಸೂಪರ್ ಆಪುಂಡಿಯೆ ಕೊದಾನೆ ಸುಕ್ಕ ಮಲ್ಪಲೆ ಅವೇ. ಓಕೆ ಪನೊಂದುಲ್ಲೆರ್ ಓಕೆ ಓಕೆ ಕೊದಾನೆ ಸುಕ್ಕ ಮಲ್ಪಲೆ ರಡ್ಡು ಒನಸು ಮಲ್ಪಲೆ ಬೊಕ್ಕ ಅವೇ. ಸೂಪರ್ ಆಪುಂಡು. ಸೂಪರ್ ಆಪುಂಡು. ಮುರಾಣಿ ತುಯ್ಯ ಅಕ್ಕ ಮಲ್ಪುನ ಸುಕ್ಕ ಅಂದೆ ಓಕೆ ಓಕೆ ಮಲ್ಪಲೆ ಸುಕ್ಕ ಮಲ್ಪಲೆ ಬೊಕ್ಕ ಒಂಜಿ ಮೂಜಿ ಸಾರಿ ಒನಸ್ ಮಲ್ಪುನಡ ಒಂಜಿ 4 ಸಾರಿ ಒನಸ್ ಮಲ್ಪಲೆ ಅಲ್ಲವೇ. ಒಂಜಿ ಸಲ ಹೆಚ್ಚ ಒನಸ್ ಮಲ್ಪಲೆ ಕೊದಾನೆ ಸುಕ್ಕಡ್ ಇಜಿನ ಮೂಜಿ ಸಲ ಒನಸ್ ಮಲ್ಪುನತೆ ಒಂಜಿ ಒಂಜಿ ಜಾಸ್ತಿ ಕೊದಾನೆದ ಲೆಕ್ಕೊಡು ಹಾ ಪನೊಂದುಲ್ಲೆರ್. ಏರ್ಲೆಜ್ಜಿ ಜಿಬೇದಕ್ಕ ಬರ್ನಗ ಪೂರ ಜನ ಪೋಯೆರು. ಆ ರಕ್ಷಿತ ಅಕ್ಕನ ಕ್ವಶನ್ ಉಂಡತೆ ಏರ್ಲ ಉಂತಿಜೆರ್ ಪೂರ ಬಲಿತೆರ್ ಮಾರ್ರೆ. ನನ್ನ ಎಲ್ಲ ಬರ್ಪುಜೆರ ಅಂದ್ ಇತ್ತೆ ಯಾನ್ ಬನ್ನಾಗ ಪೂರ ಪೋಯಿನ ಪನೊಂದುಲ್ಲೆರ್. ಛೇ ಯಾನ್ ಬನ್ನಾಗ ಪೂರ ಪೋಯಿನ ಇತ್ತೆರ್ ಪೋಯೆರು ಪೋಯೆರು ಒಡೆ ಪೋಯೆರ ಗೊತ್ತು ಜಿಬೇದಕ್ಕ ಎನೆ ಸಾಟಾರ್ಡೆ ಅತ್ತೆ ದಾಲ ಗಮ್ಮತ್ ಇತ್ತಂಡ ಬೇಗ ಬೇಗ ಪೋಯಿನಿ ಅಂದ ಒನಸ್. ಚಂದ್ರತಕ್ಕಲ ಪಂಡಿಜೆರ್ ಗುಡ್ ನೈಟ್ ರಕ್ಷಿತಕ್ಕಲ ಗುಡ್ ನೈಟ್ ದಾಲ ಪಂಡಿಜೆರ್ ಎಲ್ಲ ಕ್ವೆಶ್ಚನ್ ಕೇನ್ ಬನ್ನಿಯಾರು ಪೂರ ಬಿಸಿ ಇಲ್ಲೆರಿನಿ. ಸತೀಶಣ್ಣ ಪಂಡಿಜೆರ್ ಇಪ್ಪನ ಕಮೆಂಟ್ ಮಾಡ್ದುವೆರ ಸತೀಶಣ್ಣೆ. ಆವುವೆ ಪನೊಂದುಲ್ಲೆರ್ ಆವು ಜಿಬೇದಕ್ಕ ಏನ ಒನಸ ಆಂಡತ್ತೆ ಎನ್ನ ಒನಸ ಆತುಜಿ ನನ್ನ ಒನಸ ಆವೊಡೆನ್ನ. ನಾನು ನೀರು ದೋಸೆ ತಿಂದೆ. ನೀರು ದೋಸೆ ತಿಂದುದು ಲೈವ್ ಸ್ಟಾರ್ಟ್ ಮಲ್ತೀನಿ ಬೊಕ್ಕ ಒನಸ್ ಮಲ್ಪುನು ನಾನು. ಚಿಕನ್ ಇತ್ತು ಅಂಚ ಒಂಚೂರು ನೀರು ದೋಸೆ ತಿನ್ನಿ ಬೊಕ್ಕ ಒನಸ್ ಮಲ್ಪುರ ಆಪುನತೆ. ರಡ್ಡ್ ಜನ ಉಲ್ಲೆರ್ ಏರೆಂದು ಗೊತ್ತು ಅಂಚ ಜಿಬೇದಕ್ಕ ಇಪ್ಪಡು ಬೊಕ್ಕಂಜೆರ್. ಅಂದೆ ನನ ಆವಡ ಒನಸ್ ಅಂದಂದ್ ನನ ಆವಡಿ ಯಾಕಡೆ ದೋಸೆ ತಿನ್ಯಾನ್. ದೋಸೆ ತಿಂದು ಲೈವ್ ಸ್ಟಾರ್ಟ್ ಮಾಡಿದ್ದು ಇನ್ನು ಊಟ ಮಾಡಿ ಮತ್ತೆ ನಿದ್ರೆ ಮಾಡುದು. ಯಾನ್ ಉಲ್ಲೆ ಪನೊಂದುಲ್ಲೆರ್ ಈರುಲ್ಲಾರ್ ಇತ್ತೆ ಮೂಜಿ ಜನ ಉಲ್ಲೆರ್ ಬೊಕ್ಕ 2 ಜನ ಗೊತ್ತುಜಿ. ಕಮೆಂಟ್ ಅಕ್ಲು ಪಾತೆರ್ ಜೆರೆ ಜಿಬೇದಕ್ಕ ಕಾಲಿ ಕೆಬಿ ಕೊರ್ಪಿನಿ. ಅವ್ವೇ ಪನೊಂದುಲ್ಲೆರ್ ಅಂದ ಅವ್ವೆ ಅವ್ವೆ ರಕ್ಷಿತಕ್ಕನ ಕ್ವಶನ್ ಇತ್ತಿಂಡಿ ಬಾರಿ ಅಂಚ ಆನ್ಸರ್ ಕೊರ್ರೆ ಆಯ್ಜಿ ಎಂಕುಲು ಪೂರ ಸೋತ್ ಪೋಯ. ಯಾನ್ ಲೈಕ್ ಮಲ್ತೆ ಪನೊಂದುಲ್ಲೆರ್ ಓಕೆ ಓಕೆ ಥ್ಯಾಂಕ್ ಯು ಜಿಬೇದಕ್ಕ. ಓಕೆ ಲೈಕ್ ಕೊರ್ನಿಕ್ ಥ್ಯಾಂಕ್ಸ್ ಒಂಜಿ ಪೋಂಡು ಬತ್ತಂಡು ಇತ್ತೆ 4 ಜನ ಉಲ್ಲೆರ್ ಏರು ಉಲ್ಲಾರ್ ಕಮೆಂಟ್ ಪಾಡ್ಲೆ ಪಾತೆರ್ಲೆ. ಅವು ಕಮೆಂಟ್ ಪನ್ನಕ್ಲೆ ಅಂದಿ ಕಮೆಂಟ್ ಪನ್ನಕ್ಲೆ ಇತರ ಕಮೆಂಟ್ ಪಾಡ್ದೆರ್. ಸತೀಶಣ್ಣ ಪಣಂದೆನೆ ಪೋಯಿನ ಬೊಕ ಅಂಚ ಕ್ವಶನ್ ಕೇಂಡ ಏರು ಉಂತೆರ್. ನನ ಗುಡ್ ನೈಟ್ ಅಕ್ಕ ಅನ್ನ ಪನೊಂದುಲ್ಲೆರ್ ಓಕೆ ಓಕೆ ಜಿಬೇದಕ್ಕ ಗುಡ್ ನೈಟ್ ಇರೆಗ್ಲ ಲೈವ್ ಬತ್ನಾಗ ಥ್ಯಾಂಕ್ಸ್ ಇರೆಗ್. ನನ್ನ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಕಮೆಂಟ್ ಬಾಯ್ ಬಾಯ್.
ಕಮೆಂಟ್ ಪಣ್ಣಕ್ಲತ್ತಿಯಲ್ಲ ಕಮೆಂಟ್ ಪಾಡ್ದೀರಿ. ನಾನು ಯಾನ್ಲ ಲೈವ್ ಎಂಡ್ ಮಲ್ಪಿನಿ ಏರ್ಲ ಇಜ್ಜೇರಿತ್ತೆ ನಾನು ಲೈವ್ ಎಂಡ್ ಮಲ್ಪುನು. ಲೈವ್ ಬತ್ತನ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಮಾತೆರೆಗ್ಲ. ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್. ಇಂಚನೆ ಸಪೋರ್ಟ್ ಮಂತಂದು ಲೈವ್ಗೆ ಎಂಚ ಬತ್ತ ಸಪೋರ್ಟ್ ಮಂತ್ಪರ ಅಂಚನೆ ವಿಡಿಯೋ ತೂದ್ಲ ಸಪೋರ್ಟ್ ಮಂತ್ಲ ಗೈಸ್. ಓಕೆ ಬಾಯ್ ಗುಡ್ ನೈಟ್ ಮಾತೆರೆಗ್ಲ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್.